ಬರಿಟ್ ಬೆಲ್ಲ ಉಂಡತೆ ಶೋಭಾ ಅವೆ ನಾಲ್ ಮಂತ್ ಒತ್ತುಲೆ ಬೇಜಾರ್ ಮನ್ಪೊಚ್ಚು ಶೋಭಾ ಪಂಡ ಇಂಕ್ ಮೋನೆ ತೋಚ್ಪದಂಚ ಮಂದಿ ಜಾನು ಟೆನ್ಷನ್ ಇಜ್ಜಾತೆ ದಾಯ್ ಪಂಡ ಹುಷಾರಿಜ್ಜಿ ಇಂಕ್ ಪಂಡ ಬಂಜಿ ಬೇನೆ ಬೊಕ ವಾಮಿಟ್ ಬೊಕ ತೆರೆ ಬೇನೆ ಬೋಜಿನಿ ಕಾಂಡೆಡ್ದಿಂಚಿ ಸ್ಟಾರ್ಟ್ ಆತುಂಡು ಕುಲ್ಲೆ ಕುಲ್ಲೆ 4 ಗಂಟೆ ಸ್ಟಾರ್ಟ್ ಶೋಭಾ ಅಂಚ ಇಂಕ್ ದಾಲ ಮನ್ಪರೆ ಆ ಒಂದಿಜ್ಜಿ ಮಸ್ತ್ ತರಬೇನೆ ಪಿರಮಂಡೆ ಉಂಡತ ಮೈಗ್ರೀನ್ ಮಸ್ತ್ ತರಬೇನೆ ಈ ದಾದ ಮನ್ಪುಲ ಗೊತ್ತುಂಡ ಸಬ್ಸ್ಕ್ರೈಬ್ ಬರಿಟ ಬೇರೆ ಉಂಡತ ಐಟ್ ಆಲ್ ಹೊತ್ತು ಆಲ್ ಹೊತ್ತುಂಡ ಬರ್ಪುಂಡು ಮಸ್ತ್ ತರಬೇನೆ ಗೊತ್ತುಂಡ ಬೋ ಕಾಂಡೆ ಜೈದಿನಿ ಯಾನ್ ಅಂದ್ಯ ಕಾಂಡೆ ದಿಂಚಿ ಜೈದಿನಿ ತರಬೇನೆ ಪಂಡ ಮೈಗ್ರೀನ್ ಇಂಕ್ ಕರ್ಮ ಒಂಜಿ ಮೈಗ್ರೀನ್ ಆಯ್ಜಿ ಅಂದವ್ವೆ ಮ್ಯೂಟ್ಲವ್ ಇನಿ ಬೊಕ ಎಲ್ಲೆ ಮಲ್ಪೊಯ್ಯಾನ ಯಾನ್ ಬೊಕ ಕುಲ್ಲುಡು ಐಕೆ ಮೆಡಿಸಿನ್ ಮೈಗ್ರೀನ್ಗೆ ಮೆಡಿಸಿನ್ ಇಜ್ಜದ ಶೋಭಾ ಮೆಡಿಸಿನ್ ಉಂಡಾ ಮೈಗ್ರೀನ್ಗ್ ಅವು ಅರ್ಧ ತರಬೇನೆ ಬಾ ಒಂಜಿ ಪುಲ್ಲೆಕಲ್ಗ್ 3 ಗಂಟೆ ಸ್ಟಾರ್ಟ್ ಒಂಜಿ ಅಮ್ಮಲಕ್ಕದ್ ಚಪಾತಿ ಪೂರ ಮಂತುದು ಒಂಜಿ ತಿಂಡೆ ಅವಲಾ ಮಧ್ಯಾಹ್ನ ಮುಟ್ಟಾನ ವಾಮಿಟ್ ಆನ್ ಅವು ಕಕ್ಕದ ಒಂಚೂರು ರೆಡ್ಡೆ ಮೈಂಡ್ ಒಂಚೂರು ಶೋಕ ಬರ ನಿದ್ರೆಲ್ಲ ಬರ್ಪುಂಡು ಇಂಕ್ ನಿದ್ರೆಲ್ಲ ಬರ್ಪು ಜತ ಗೌರಿ ಕಾಜಿ ಕಂತಾರ ಮಾತಾ ಎಲ್ಲೆಗ್ ಕಪ್ಪು ಕಾಜಿ ಕಂದಾರ ಯಾನ್ ನೈಸ್ ಇಪ್ಪರೊಂದುಲ್ಲ ಯಾನ್ ಡೇ ಒಂಜಿ ಮಾತ್ರ ದಿಯ ಉಲ್ಲೇರು ಅಂತ ಆರ ಲೈವ್ ಬತ್ತನ ಸಾರಿ ಕೇನೊಂದುಲ್ಲೇರು ಏರೆಗ್ ಓ ಆರ್ ದಿ ಅಡೆ ಒಂದು ಕೋಡೆ ಎಂಡ ಪಂಡೇರು ಇಂಕ್ ಶೋಭಾಡ ಇಂಕ್ ಸ್ವಾರಿಕೆ ನೋಡು ಇಂಕ್ ಮಸ್ತ್ ಬೇಜಾರಾತುಂಡು ಯಾನ್ ತಪ್ಪಂತೆ ಅಂಚ ಇಂಚ ಮಾತ ಪಂಡೇರು ಶೋಭಾರ್ ಇಂಕ್ ಒಂಜಿ ಎರಡು ಸ್ವಾರಿಕೆ ನೋಡು ಸ್ವಾರಿಕೆ ದಾದ ಪಂಡ ಬೊಕ ಓಕೆ ಪಂಡನಾ ಸ್ವಾರಿ ಕೇಂಡನಾ ಕೇಂಡೇರ ಸ್ವಾರಿ ಮಲ್ಲೆಜ್ಜಿ ಇಪ್ಪಡೆ ಆ ಪಂಡ ದಾಲೆಜ್ಜಿ ಅವು ಇರೇರು ತಪ್ಪ ಆತಿನಂತೆ ಬರೆತಿನತ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆತುನಂದು ಎಂಡದಾಯೆ ಸಾರಿ ಯಾರು ವಾನಿಗೆ ರಿವ್ಯೂ ಕೊಡ್ತೀನಿ ಅಂದು ಅವು ಮಾತಾಡುವ ಸಾರಿ ಕೇಂದ್ರ ಕವಿತಾಡ ಬೊಕ್ಕ ಪ್ರವೀಣ್ಡ ವಾಣಿಡ ಬೊಕ್ಕ ಕುಡ ಆಕಳ ಮೊಕಡ ಬರೋ ಸಾರಿ ಇನ್ನೊಂದು ಎತ್ತಿರಾರು ಐಕೆ ಯಾವಂಡ ಮಲ್ಲಿಜ್ಜಿ ಎಂಕ್ಲಿಗೆ ಗೊತ್ತುಂಡತೆ ದಾದ ಆತನ ಬಂಡದು ಟೆನ್ಷನ್ ಮನ್ಪುಡ್ಚಿ ಬಂಡಾನ ಅವು ಒಂಚೂರು ಬೈ ಮಿಸ್ಟೇಕ್ ಆದ ಬೈದುಂಡು ಐಕೆ ದಯಗನ್ ಮನ್ಪುನೊಂದು ಐಟ್ ದಾದ ಯಾರುಂಡದ ಅರಣ್ಯಾನ್ ಮಲ್ಲ ಅಂದ್ರೆ ಮಲ್ಲ ಮಂದಿ ಮಾರೆ ಒರಿಲ ಇಜ್ಜೇರು 4 ಜನ ಬೈದೇರು ಶೋಭಾ ತಿರ್ತು ಬರೊಂದು ಇಜ್ಜೇರು ತೂ ಒಂದು ಉಲ್ಲೇರು ಗೊತ್ತಾಡ ಮೆಸೇಜ್ ಉಂಟು ಒಂದು ಉಲ್ಲೇರಿಯಾ ಬರ್ಪಿರು ಉಂಟು ಬರಂದೆ ಒಡೆ ಪೋವೆ 4 ಜನ ಉಲ್ಲೇರಿಲ್ಲ ಇವರು ತೊಂದೇರು ತೂಪೇರು ನಮ್ಮನ್ ತೂಕ ಏನ ಇಂಕ್ ಫಿಶ್ ಫ್ರೈ ಮಲ್ಪರೆ ಉಂಡು ಒನ್ನಸ್ಲ ಓ ಒನ್ನಸ ಆತಿಜ ಶೋಭಾ ಓಕೆ ಒನ್ನಸ್ ಮಲ್ಪಲ ಫಿಶ್ ಫ್ರೈ ಮಂತದ ಓಕೆ ಓಕೆ ಶೋಭಾ ತೊಂದರೆ ಇಚ್ಚಿ ಎಂಕ್ ಏನ್ ದಾಲ್ ಮಂತಿತ್ತೆ ಮಧ್ಯ ಅವಲ ಮಸಾಲ ಬಸ ಜೆತ್ತಿನಲ್ಲಕ್ ದಾಲ್ ಮಂತದ್ದು ಬೊಡಾಂಡು ಗೊತ್ತನ್ನ ತಾಕದು ಒಂಜಿ ಚಪಾತಿ ತಿಂತೆ ಕಾಂಡೆ ಅವು ತೊಕ್ಕ ಒನ್ನಸ ಅವಲ ಎನ್ನಕ್ಕೆ ಕಿಳೇತ್ತು ಕರ್ರದ ಜವಲ ವಾಮಿಟ್ ಆದ್ಪುಂಡು ಇತ್ತೆ ಅಮ್ಮ ಲಿಂಬೆದ ಜ್ಯೂಸ್ ಮಂತ್ ತರದ ಎಪ್ಪರೆ ಅಪ್ಪುಜಿ ಬನ್ಪೇನ ಏನೇರಿ ಗೊತ್ತುಜಿ ಮಂಡೆ ಇಡೀ ಮಂಡೆ ಅಲಂಕುಂಡು ಮರ್ದುಂಡ ಮೈಗ್ರೀನ್ಗೆ ಓಲಾಂಡಲ
ದಾನೆ ಅಚ್ಚು ಉಜ್ಜಲು ಕವಿತಾ ಕವಿತಾ ಇಜ್ಜಿ ಎನ್ಮ ಜನ ಬೈದಿರ್ಚ ಶೋಭಾ ಈರಾಂಡಲ ಕೆ ಬರ್ಪೆ ಫಿಶ್ ಫ್ರೈ ಮಲ್ಪೆ ಓಯ್ ಬನ್ನಿ ಓಕೆ ಓಕೆ ಶೋಭಾ ಪನ್ಪೆ ಫಿಶ್ ಫ್ರೈ ಮನ್ಪು ಮೊನ್ನ ಸವಡತ ಯಜಮಾನ್ರಿ ಕೊರಡೆ ಟೈಮ್ ಮಾಡದ ನಿಖಿಲ್ ಬೇಗತ್ತ ಒನಸು ಮನ್ಪುನು ಬೈದಿರ್ ಗೊತ್ತುನ ಜನ ತಿರ್ತು ಬರ ನಿಜ್ಜೇರಿ ಅದಾದ ಮೋರ್ನ ತೋಜಿ ಫೋಜಿ ಮಾಡ್ರದ ಮ್ಯೂಟ್ ಲೈವ್ ಆಯ್ನೇಕ ಜನಕೊಲ ಅಂಚಿನಿ ಮೋನೆ ತೋಜಿಕೊಂಡು ಮಾತ್ರ ಬರ್ಪುನೇ ಜಿಜಿನ ಬಲೆ ಬಲೆ ಬತ್ ಪಾತೆರ್ಲೆ ಮಾರೆ ಏಳು ಜನ ಉಳ್ಳಾರ ಐಡು ಉಂತು వచ్చి ಮಾತ್ರ ಇನಿ ಒಂಜಿ ಮ್ಯೂಟ್ ಲೈವ್ ದಯಪಂಡ ಇಂಕ್ ತರಬೇನೆ ಒಂದೊಂದು ಹುಷಾರಿಜ್ಜ ಐಕೋಸ್ಕರ ಮ್ಯೂಟ್ ಲೈವ್ ಮಂತೊಂದುಲೆ ನಾಳೆದಾನೆ ಬರಿ ಮ್ಯೂಟ್ ಲೈವ್ ಮಂತೊಂದುಲ್ಲೆ ಬಲೆ ಪಾತೆರ್ಲಿ ಎಲ್ಲ ಏನು ಕರೆಕ್ಟ್ ಮನ್ಪೇನ್ ಮ್ಯೂಟ್ ಇಜ್ಜಿ ಎಲ್ಲದಿಂಚಿ ಇನಿ ಮಾತ್ರ ಮ್ಯೂಟ್ ತರಬೇನೆ ಕೇಶವ್ ಎಂಕಲು ಮೋನೆ ತೂತು ಬರ್ಪಿನಿಯತ ಅವ್ವಿ ಓ ಮೋನೆ ತೂದು ಬರ್ಪಿನೇ ಅಂದೆ ಅತ್ತೆ ಇನಿ ದಾದೆ ಗೊತ್ತುಂಡೆ ಇನಿ ಪಂಡ ಹುಷಾರಿಜ್ಜಿ ಇಂದು ಕೇಶವ ಪೂಜೆ ಇರತ್ತೆ ಕೇಶವನಾಥ ದಿಯ ಬಾದಿತಾರತ್ತೆ ಆರತಾ ತರಬೇನಿ ಅಂಚ ಕುಲ್ಲರ ಆವೊಂದಿಜ್ಜಿ ಮಂಡೆ ಪೂರ ಅಲಂಕೊಂದುಂಡು ಇಜ್ಜಿ ಹುಷಾರಿಜ್ಜಿ ಒಂಜಿ ಕಡೆಟ್ ಐಕ್ ಮ್ಯೂಟ್ಲೆ ಒಂಜಿನ ಮಿಸ್ ಮನ್ಪುಜ್ಜಿ ಬಂಡದು ಒಂಜಿ ಮ್ಯೂಟ್ ಉಪ್ಪಡು ಬಂಡದು ಮಂತೀನಿ ಕೇಶವನ್ನೇ ನಂದು ಪ್ರವೀಣ್ ಕುಮಾರ್ ನಮಸ್ಕಾರ ಪ್ರವೀಣ್ ಶೋಭಕ್ಕ ಮೀನ್ ಫ್ರೈ ಮನ್ಪೆರೆ ಪೋಯಿರೆ ಎಂಡ ಪಂದ್ ಬರ್ಪೇರಿಗೆ ಮೀನ್ ಫ್ರೈ ಮಂತ್ ಬರ್ಪೆ ಲೈವ್ ಉಲ್ಲೆ ಬಂಡೀರು ಅಕ್ಕ ಹಾಯ್ ಪ್ರವೀಣ್ ಯಾನ್ ಜೆತ್ತೊಂದೆ ಪಾತೆರ್ದಿಲ್ಲ ಪ್ರವೀಣ್ ಕುಲ್ಲರ ಆವೊಂದಿಜ್ಜಿ ಕುಲ್ಕಂಡ ಲೈವ್ ಯಾನು ವೀಡಿಯೋ ಕರೆಕ್ಟ್ ಮಂತ್ವೆ ಮ್ಯೂಟ್ ಮಂತದ ಆವೊಂದಿಜ್ಜದ ಐಕ್ ಈರ್ ಅಂಚ ಪಂಡೇರು ಮಾತೆ ಇಲ್ಲ ಮೋನೆ ತೋಜಿದಕಲ್ಲ ಬರ್ಪೇರು ಬಂದು ಪಂಡಂಚತ್ತು ನಮ್ಮೆತ್ತ ಮೋನೆ ಎದುರೆದುರು ತೂದು ಪಾತೆರ್ನ ಜನಕುಲು ಬರ್ಪೇರು ಲೈವ್ ಗೊತ್ತಂಡೆ ಇಂಚ ಮ್ಯೂಟ್ ಇತ್ತಿನ ಮೊಕಲು ಮೋನೆ ತೋಜಿ ಖಾಲಿ ಮೆಸೇಜ್ ಚಾಟ್ ಅವಿಂದು ಬಂದು ಎನ್ವೇರು ಗೊತ್ತ ನೀರು ತೂಲೆ ಬೋಟಂಡ ಎನ್ನ ಲೈವ್ ಉಡಿರ್ಲ ಹೆಂಡನಾಗ ತೂಲೆ ಕೇಶವನ ಏತ್ ಬರ್ಪುಂತುಲೆ ಇಂಚ ಮೋನೆ ತೋಜ್ಪದ ಪಾತೆರ್ನಿಗ್ಲ ಮ್ಯೂಟ್ ಲೈವ್ಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಅತ್ತೆ ಕೇಶವನತೆ ಪ್ರವೀಣ್ ನಮಸ್ತೆ ಈ ಫುಲ್ಲು ಇರ್ನಾನೆ ಪುದರ್ ಪಾಡ್ಯಾರ ಪ್ರವೀಣ ನಮಸ್ತೆಗೆ ಕೇಶವಣ್ಣ ನಮಸ್ತೆ ಪಂಡೇರು ಪ್ರವೀಣ್ ಅಕ್ಕ ಹಾಯ್ ಅವು ಕೇಶವನ್ನೇ ಕೋಡ ನಮಸ್ತೆ ಅಣ್ಣ ಅವು ಕೇಶವನ್ನೇ ಅಜ್ಜಿ ಸಿಯೇ ಅಜ್ಜಿ ಕಾಲು ಕೇಶವ ಪಾಡ್ದು ಬರ್ತೀರಿ ನಮಸ್ತೆ ಅಣ್ಣ ಶೋಭಾ ಬರ್ಪೇರಿಗೆ ಎತ್ತೆ ಪಂಡದು ಪೋಯಿರಿ ಯಾನ್ ಮೀನ್ ಫ್ರೈ ಮನ್ಪೇಕ ಯಾನ್ ಲೈವ್ ಉಡುಪ್ಪೆ ಉಪ್ಪೆ ಬರ್ಪೇನು ಮೀನ್ ಕೈತು ಬರ್ಪೆ ಬಂದಿರು ಪಂಡಲ್ ಓಕೆ ಶೋಭಾ ಕೇಶವರೇ ನಮಸ್ತೆ ಪನಂದುಲ್ಲೇರು ಪ್ರವೀಣ್ ನಮಸ್ತೆ ಪನಂದುಲ್ಲೆ ಮಂಡೆ ಬೆಚ್ಚ ಬಿಡ್ಲೆ ಮೂಕು ಮುಟ್ಟ ಪರ್ಲೆ ಪ್ರವೀಣ್ ಇಂಚ ಲೈವ್ ಬೋರಾಪುಂಡ ಗುರ್ತ ಎತ್ತಿನಕ್ಲೆಗ್ ಮೋನೆ ದಾಯೆ ತೋಜ ಉಂಡು ಅಂದ್ ಕೇಶವನ
ಸಮಾಚಾರ ಅಂಚತ್ತಿ ಕೇಶವ ನಮ್ಮ ಲೈವ್ ಇಪ್ಪುನಗೊಂಡದ್ದು ಇಂಚ ಮ್ಯೂಟ್ ಇಂಚ ಮನ್ಪುಂಡು ಅವು ಎಡ್ಡೈತೆ ಫ್ರೈ ಬೋರ್ಡ ಮತ್ತೆ ಮಂತದಲ್ಲ ಎಂಕ್ ಕೊರು ಎಂಕ್ ಪಂಡ ಯಾನಿತ್ತ ದಾಲ್ ಮಂದೆ ಮೀನಿಜ್ಜಿ ಎಂಕ್ ಬೋಡು ಪ್ರವೀಣ್ ಲೈಕ್ ಕೊಡ್ತಿಜ್ಜ ಕೇಶವನ ಲೈಕ್ ಕೊಡ್ತಿಜ್ಜಾರು ಕೇಶವನ ಲೈಕ್ ಕೊಡ್ತಿಜ್ಜಾರು ಬಂಗುಡೆ ಎಡ್ಡೆ ಮಾರೆ ನನ್ನ ಫೇವ್ರೇಟ್ ಬಂಗುಡೆ ಮೈ ಫೇವ್ರೇಟ್ ಬಂಗುಡೆ ಬುರ್ಚಿ ಪನ್ಪೆನಾ ಲೈವ್ ಆಯ್ ಬಕ್ಕ ಎಂಕ್ ಮೊಬೈಲ್ದ ಪಿರಿಯಡ್ ಪಾಡವ ಮೊಬೈಲ್ದ ಪಿರಿಯಡ್ ಪಾಡಿ ಅದು ಬಟ್ಟಲ್ ಬತ್ತೆ ಅದೇ ಗುಂಪೆ ಬಂಗುಡೆ ಫ್ರೈಟ್ ಅನ್ಲ ಮನ್ಪೆ ಹಿಂಗೆ ಒಂದಸ್ ಮನ್ಪೆರ ಒಂದು ಇಜ್ಜಿ ಗೊತ್ತನ ಈ ಕೋರಿದ ಕಜ್ಜಿ ಪೆನ್ನುನಾಗನೇ ವಾಮಿಟ್ ಹಾಕೊಂಡು ಬಾ ತರೆ ಕುತ್ತುನು ದಾಲ ತಿಂದಿಚ್ಚಿ ಕಾಂಡ ನಿಂತಿನ ಪೂರ ಬಂದಿದ್ದ ಕಕ್ಕದು ಬುಡ್ಡ ನನದಾದ ದೇವರಿಗೋರಿಗೆ ಗೊತ್ತು ಎಂಕ್ ಬುರ್ಚಿ ಮೀನ್ ಯಾನ್ ವೆಜ್ ಓ ಅಂದೆ ಇದ್ದಾನೆ ವೆಜ್ ಬಟ್ರೆ ಇರು ಅತ್ತತೆ ಪೂಜಾರಿ ಅತ್ತೆ ಆರು ಇಂದ್ರಮ್ಮ ಲೈವ್ಗೆ ಬರ್ತೀನಿ ಎಕಡೆ ಆರು ಪತ್ತೊಂಜಿದು ಆಜಿ ಮುಟ್ಟ ಲೈವ್ ಮಲ್ಪೇರಿ ಟೈಮ್ ಔಟ್ ಆಂಡು ಕಟ್ಟಾನೆಟ್ ಗೊತ್ತಾಪುಜಿ ಅರಿಗೆ ಹೌದಾನಂಚ ಹೌದಾ ಲೈವ್ ದೀದು ಬಿಡ್ಪುನಾರು ಓಪನ್ ಮಂತದ ಬಂಗಾಪುಜವು ಇಂದ್ರಮ್ಮ ಪಂಡ ಆರ ಪಂಡ ಮಸ್ತ್ ಉಂದಾತೆರ ಫೇಸ್ ಲೈವ್ ಅಂದೆ ಅತ್ತ ಮಸ್ತ್ ಬರತ್ತೀರ ಅವರಿಗೆ ಪ್ರವೀಣ್ ಶೋಭಾ ಬತ್ತೇರು ತುಲ ಕೇಶವನ ಬತ್ತೇರು ಶೋಭಾ ಕೇಶವ ಬತ್ತೇರು ಹಾಯ್ ಸೀಸ್ ಕವಿ ಇಜ್ಜಲು ಇಜ್ಜಿ ಬೈಜಲಪ್ಪ ಬರ್ಪರಿತ್ತೆ ಬರ್ವಲು ಆ ತೂಪೋಲ್ ಬರ್ತದ ಮೆಸೇಜ್ ಫಸ್ಟ್ ಮಾತೇನಾ ಡನ್ ಥ್ಯಾಂಕ್ ಯು ಶೋಭಾ ಶಾರ್ಮಿ ಓಕೆ ಆಯ್ ಸವಿ ಸತ್ಯ ಹೆಂಗ್ ಕನ್ಲ ತೋಜ್ಜ ತರಬೇನೆ ಅದು ಕನ್ಲ ತೋಜ್ಜ ಶಾರ್ಮಿ ಕವಿ ಇಜ್ಜೇರು ಶರ್ಮಿ ಶರ್ಮತ್ತೇರು ಹಾಯ್ ಡನ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಹಾಯ್ ಶರ್ಮಿ ಶೋಭಾ ಒಳ್ಳೆಯರು ಶೋಭಾ ವೈದ್ಯರು ಕೇಶವನ ವೈದ್ಯರು ಪ್ರವೀಣ್ ವೈದ್ಯರು ಹಾಯ್ ಪ್ರವೀಣ್ ಬ್ರೋ ಪ್ರವೀಣ್ ಶರ್ಮಿ ಮನೊಂದಿಲ್ಲ ಹಾಯ್ ಅಕ್ಕ ಮೀನು ಕಡಪುರ್ದೆ ಒಲ್ಪ ಬೈದಿನಿ ಇಂಕ ಬೈಜ್ಜಿ ಅವು ಶೋಭಾಗ್ ದಿಕ್ಕಿನಿ ಇನಿ ಶೋಭಾ ಫ್ರೈ ಮಂತೊಂದಿಲ್ಲ ಮಿಸ್ ಆದ ಶೋಭಾನೆ ಹೋತು ಮೀನು ಹೆಂಗ್ ಗೊತ್ತಿಜ್ಜಿ ಮತ್ತೆ ಹೇಗಿದ್ದೀರಾ ಅವರು ತುಳು ಎನ್ನ ಅಕ್ಕನ ಲೈವ್ ತುಲೆ ಎನ್ನ ಅಕ್ಕನ ಲೈವ್ಗೆ ಬತ್ತೆ ಓಕೆ ಥ್ಯಾಂಕ್ ಯು ಹಾಯ್ ಬ್ರೋ ಲೈಕ್ ಕೊರಿಯರತ್ತೆ ಎಡ್ಡನ್ ಈ ಜನತಾ ಏಪಲ ಡೈಲಾಗ್ ಮೀನು ಬರ್ತೇನಂದ ಇನ್ನು ಶೋಭಾ ಕೊಡ್ತೀನಿ ಮೀನು ಆರಾಮ ನೀವು ಹೇಗೆ ಹಾಯ್ ಶರ್ಮಿ ಸಿಸ್ಟರ್ ಯಾಲ ಲೈಕ್ ಕೊಡ್ತೆ ಓಕೆ ಶರ್ಮಿ ಕೊತ್ತಾಡ್ ಹಾಯ್ ಬ್ರೋ ಶರ್ಮಿ ತರಬೇನೆ ಐಕ್ ಫೇಸ್ ಲೈವ್ ಐಕ್ ಮ್ಯೂಟ್ ಲೈವ್ ದಿರ್ತೀನಿ ತರಬೇನೆ ವಾಮಿಟ್ ಬಂಜಿಬೇನೆ ಒನಸು ಮಲ್ಪೆಯನ್ನು ಓಂದೀಪೆ ಮೊಬೈಲ್ ಓಕೆ ಶರ್ಮಿ ಒನಸ್ ಮಲ್ಪಲಿ ಹುಷಾರಿಲ್ಲಿಗೆ ಅಂದೇ ಅಂದು ಇದು ಅಸ್ರಪ್ ಹೀರೋಯಿನಿ ಮೊಲೆಗ್ ಶೋಭಾ ಕೊರ್ನತ ಮೀನು ಇಂಕಿಜ್ಜಿ
ಎಂಕಲ ಹೊರವರ ಅದು ಎಂಕ್ ಶರ್ಮಿ ದಾದಿ ಗೊತ್ತದ ಮೈಗ್ರೀನಿಯಾ ಬೊಕ್ಕ ಶರ್ಮಿ ಈತ್ ಬೇಗ ವನಸ ಪ್ರವೀಣ್ ಈ ಲೇಟ್ ಮನ್ಪುನ್ ಬಂದು ಬಾಕ ಉನಸ್ ಮನ್ಪೊಡ್ಚಾ ಎಂಕಲ್ಲ ಇನಿ ಲೇಟ್ ಶೋಭನ ಲೇಟ್ಗೇನಿ ದಾದನ ಹಾಯ್ ಬ್ರೋ ಇಡ್ಲಿಗ್ ಮಲ್ತದೀನಿ ಇಡ್ಲಿಗ್ ಗ್ರೈಂಡ್ ಮಂತದೀನಿ ಎಲ್ಲೆಗ ವೆಂಗ್ಲಿ ಮೂಡೆ ಮನ್ಪೇರು ಎಲ್ಲ ಬೈಯಾಗ ಶೋಭಾ ಸಿಸ್ಟರ್ ಮೀನು ಬೊಡ್ಚಿ ಬಂತೇರು ಇಜ್ಜಿ ಶೋಭಾಗ ಮೀನು ಕೊರ್ತೀನಿ ಆತ ಬಂಗುಂಡ ಕೈ ತಂದಲ್ಲೇರ ಅವಳು ಬಿಟ್ಟು ಬೊರ್ಚಿಂದು ಶೋಭಾ ಮೀನು ತಿಗಿದನು ತಿಗಿದಿಜ್ಜಿ ಎಂಕ್ ಚೌತಿ ಆಯ್ಬೇಕ ಕೊರ್ಲೆ ಎಂಕ್ ಚೌತಿ ಆವಾಡು ಅಲ್ತ ಬಕ್ಕ ಕೋರ್ ನಾನು ಚೌತಿ ಆಗ್ಬೇಕ ತಿನ್ಪಿನ್ ಮೀನು ಮೀನ್ದ ಮೀನ್ ಬುರ್ಚಿ ಪ್ರವೀಣ ಮೀನ್ದ ಪುಚ್ಚ ಏರು ಆ ವನಸ್ ಮಂತ್ ಬರ್ಪೇವು ಪ್ರವೀಣ್ ಓಕೆ ಓಕೆ ಶಮಿ ವನಸ್ ಮಂತ್ ಬಲೆ ಅಂಚ ಪರಿಮಳ ಬರ್ಪುಂಡು ಅಂದ ಮೀನ್ ಫ್ರೈ ಆತ್ ಶೋಕ್ ಆತನ ಶಮಿ ಎಂಕ್ ಕನೆಕ್ಟ್ ಆದ್ ಕಮೆಂಟ್ ಪಾಡ್ಲೆ ರಿಟರ್ನ್ ಕೊರ್ಪೆ ಅಸ್ರಫ್ ಕೊಡ್ತೇರಾ ಶರ್ಮಿ ಅಸ್ರಫ್ ಒಂದು ಶರ್ಮಿಗ್ ಕನೆಕ್ಟ್ ಆಲೆ ಆ ರಿಟರ್ನ್ ಕೊರ್ಪೇರವೇ ಲ್ಯಾನ್ಸಿ ಡಿಸೋಜಾ ಹಾಯ್ ಗುಡ್ ಈವ್ನಿಂಗ್ ಲ್ಯಾನ್ಸಿ ಚಾನಲ್ ಇದೆಯಾ ಎಂಕ್ ಕಜಿಪು ದಾದಂದು ಏರ್ಲ ಕೇನು ಜರ ಎಂಗ್ ಡೌಟು ಮೀನು ಫ್ರೈ ಆತಾ ಶೋಭಾ ಮೀನು ಫ್ರೈ ಆತಾ ಏರ್ಲ ಕೇನುಡ್ದೆ ಎಂಡತ ಪಂಡಿ ನಿತ್ತ ಮೀನುಂಡು ಮೀನು ಫ್ರೈ ಇಂದು ಲ್ಯಾನ್ಸಿ ಡಿಸೋಜಾ ಹಾಯ್ ಬನ್ನಿ ಬನ್ನಿ ಲೈವ್ಗೆ ಲೈಕ್ ಕೊಡಿ ಚಾನಲ್ ಉಂಟಾ ಡ್ರೈ ಫಿಶ್ ಬೊಕ್ಕ ಲತ್ತಂಡೆ ದಾದ ಕಜಿಪು ಡ್ರೈ ಫಿಶ್ ಬೊಕ್ಕ ಲತ್ತಂಡೆನಾ ಲತ್ತಂಡೆ ಬಿತ್ತು ಸೂಪರ್ ಅವು ಇರ್ಗ ಕೊಕ್ಕ ಎನ್ನ ಕೊಕ್ಕ ಖಾಲಿ ಅವು ಕೋಡೆನೆ ಖಾಲಿ ಅದನ್ನ ಕೊಕ್ಕ ಇಜ್ಜಿನಿ ಕೊಕ್ಕ ಎಲಂಜಿ ಅಷ್ಟೇ ಮೀನು ಚೌತಿ ಕರಿ ಹೊಡೋದ್ರ ಬೊಕ್ಕ ನನ್ನ ನೆಕ್ಸ್ಟ್ ಕುಡಂಜಿ ಅಷ್ಟೇ ಮೀಗು ಕೊಕ್ಕ ಮನ್ಪೊಡು ಹಿಂಗೆ ಕೋಡೆದ ಕೊಕ್ಕಗೆ ಸುಕ್ಕ ಮಂತಿನೇಟೆ ನಂದು ಬಂಜಿ ಸರಿಂಜಿ ಮಾರ್ರೆನ್ನ ಬೇರು ಏದು ಅನ್ನು ಆ ಮೀನು ಇರ್ತಾರೆ ರಾಮಕೃಷ್ಣರು ಕೋಡೆದಿಂಚಿ ಬನ್ನಿ ಎಂಕು ಕೊಕ್ಕ ಕೊರ್ಲೆ ಎಂದು ಇದ್ರ ಕಣ್ಣನಿಗೆ ವೆಜ್ ಆಪುಜಿ ಕಮ್ಮಿ ಓ ಅಂದ ವೆಜ್ ಆಪುಜ ತರಕಾರಿ ಮುಂದುವೇನಾ ಶೋಭಕ್ಕ ದಾನೇನು ಯಾನ್ ತೋಜುಜ ಈ ತೋಜರಿ ಇಲ್ಲ ನೈಟೆ ಮಣಿಪುನೆಜ್ಜಿ ರಣಭಯಂಕರ ಇರು ಬೊಕ ಶೋಭಾ ಪ್ರವೀಣ್ ಕೊಂಚ ಮೀನು ದಕ್ಕಲೆ ಇನಿ ಕವಿತವಲ್ಲ ಅಲ್ಲ ಪ್ರವೀಣ್ ಕವಿ ಎಲ್ಲಿರುವೆ ಅಬ್ಬಾ ಲ್ಯಾನ್ಸಿ ಡಿಸೋಜಾ ಎಲ್ಲಿದ್ದೀರಿ ಬನ್ನಿ ಹಾಯ್ ಅವರು ಇನ್ನು ನಮ್ಮ ಪಂಚಮಿ ಒಲ್ಲೇರು ಸಚ್ಚು ಒಲ್ಲೇರು ಗೀತಾ ಒಲ್ಲೇರು ವಾಣಿ ಒಲ್ಲೇರು ಬೊಕ್ಕ ನಮ್ಮ ಆಂಟಿ ಮಾರ್ಲೆ ಒಲ್ಲೆ ಪ್ರವೀಣ್ ಅಕ್ಕ ದಾದ ಯಾನ್ ಮೆಗ್ದಿ ಪ್ರವೀಣ ಶೋಭಾ ಮೆಗ್ದಿ ಅಕ್ಕ ಒಡೆ ಓಕೆ ಅಕ್ಕ ಬಾಯ್ ದೂರ ಪೋಪುನಿ ಓ ಶೋಭಾ ವನಸಾಂಡ ಅಲ್ಲ ಬೋಡ ಮರ್ಯಾದಿ ಎಡ್ಡೆಡ್ ಮರ್ಯಾದಿ ಕೊರೊಂದಿತ್ತೆ ಇತ್ತೆ ಲಾಸ್ಟ್ ಮರ್ಯಾದಿ ಬೊರ್ಚಿ ಬಂಡ ಅಂಚೆನೆ ನಾಮ ಆತ ಪ್ರವೀಣ್ ಮರ್ಯಾದಿ ಬೊರ್ಚಿನ ಅಂಚೆನತ
ఉంది. అందాయి మార్లు మారా. Thank you, WhatsApp. Super, super. Thank you, thank you, thank you, thank you. Super support. Thank you, Sharmi. Super, super. Thank you, thank you. Thank you, thank you. Sharmi, super. Thank you. Thank you. ಇನ್ನಿಂಗಲ ಕವಿತಾ ಅಕ್ಕ ಇಜ್ಜಿರತ್ತ ದಾನೆ ಬೈಜ್ಜಿರು ಇತ್ತು ಏಟಾಂಡಲ್ಲ ಕವಿತಕ್ಕ ಇಜ್ಜಿರು ಥ್ಯಾಂಕ್ ಯು ಇನ್ನೊಂದಿಲ್ಲ ಓಕೆ ಶರ್ಮಿ ಒನಸ್ ಮಂತದ ಬಲ ಅರ್ಧಡ ಉನ್ಪಿನಿ ಇಂಚಿನ ಮೆಸೇಜ್ ಮನ್ಪುನು ಹಾ ಬಂದವು ಎರಡು ಒನಸ್ ಮನ್ಪು ಎನ್ನ ರಡ್ಡು ಸೇರ್ಪದ ಒನಸ್ ಮನ್ಪು ಶರ್ಮಿ ದಯಬಂಡ ಹೆಂಗ್ ಕುನ್ಯಾರ ಆಪು ಜೈಕ್ ಸೂಪರ್ ಸೂಪರ್ ಥ್ಯಾಂಕ್ಸ್ ಅಜ್ರಪಿರಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆಸೀಸ್ ಓಕೆ ಶರ್ಮಿ ಸೂಪರ್ ಥ್ಯಾಂಕ್ ಯು ಈ ಜನ ದಾಯಿಗೊಂದು ಗೊತ್ತಾನಿದೆ ನಾನು ಪೋಪೆ ಬಂಡತ ಆಗ ಈ ತುದ್ದದ ಮೆಸೇಜ್ ಪಾರ್ದು ಬೊಕ್ಕ ಪಂಡ್ರ ಬಲ್ಲೆತ ಯಾನಿದೆ ಸೂಪರ್ ಮೆಸೇಜ್ ಪಾರ್ದೆ ಪೋತಿನ ಮಾರ ಹಿಂಗೆ ಗೊತ್ತಾನ ಯಾನ್ಲ ನೈಟ್ ಚೂರು ಉಪ್ಪುನು ಆ ಲೈವ್ ಮನ್ಪನತ್ತೆ ಸೂಪರ್ ಯಾನ್ ತೂಯೇನ ಶರ್ಮಿ ಅಸ್ರಪ್ ಶರ್ಮಿ ಕನೆಕ್ಟ್ ಆತಾರ ಶರ್ಮಿ ವನಸಾಂಡ ವನಸ್ ಮಂತೊಂದು ಮೆಸೇಜ್ ಮನ್ಪುನ್ಗೆ ಎನ್ನ ಆಂಡ ಲೈವ್ ಆಂಡ 5 ಗಂಟೆಗೆ ಇನಿ ಪಂಡ ಇಂಕ್ ಬರ್ರ ಯಾನ್ ಯೂಟ್ಯೂಬ್ಗೆ ಬೈಜಿ ಮಾರ ಯಾನ್ ಶಾರ್ಟ್ ಪಾಡ್ನಲ್ಲ ಡೆಡ್ ನಾಡ್ದು ದಿತ್ತ ಮನ್ಪೊಡು ಪಂಡದು ಅಸ್ರಪ್ ಅತ್ತೆ ದಾದ ಗೊತ್ತ ಅತ್ತೆ ಅಂದೆ ಓಕೆ ದಾದ ಗೊತ್ತು ನೀನು ಯಾನು ಶಾರ್ಟ್ ರೆಡ್ ಮನ್ಪೊಡು ಬಂದುಂಡತ ಒಂದು ಮಂತೀನಿ ಯಾನು ಮನ್ಪನಾಗ ತರಬೇನೆ ದೀತೆ ಎಲ್ಲ ಮನ್ಪೊಡು ಹಾಯ್ ಮಾತೇರಿಗ್ಲ ವನಿತಾ ಬತ್ತೇರಿ ಹಾಯ್ ವನಿತಾ ಬಲೆ ಎಂಚೊಲ್ಲರು ಒನಸಾಂಡ ಕಜಿಪು ಬನ್ನ ಪತ ಬರ್ಪುನ್ನತ ಪ್ರವೀಣ್ ಬ್ರೋ ಬತ್ತಿತ್ತೇರು ಓಕೆ ಬತ್ತಿತ್ತೇರ ಶರ್ಮಿ ಲೈವ್ಗೂ ಓಕೆ ಬೊಕ್ಕ ಪೋಯೇರು ಆರಲ್ಪ ನೈಟ್ ಮಾತ್ರ ಒಂತೆ ಫ್ರೀ ಇಪ್ಪುನು ಪಗೆಲು ಒಂಚೂರು ಬೇರೆ ಇಪ್ಪುನು ಯಾನೆ ಪನ್ನಿ ಶರ್ಮಿಗ್ ಅಕ್ಕನ ಲೈವ್ಗೂ ಬಲೆಂದು ಪ್ರವೀಣಿ ಮಾತೇರ್ನ ಲೈವ್ ಪೋದುಂಡತ ಅಂಚನೆ ಪೋನೋಡವ ಬಲೆ ಮಾತ ಅಕ್ಕನ ಬೊಕ್ಕ ಪೋಪೆ ಪನ್ನಾಗ ಇರೆಗ್ ನಂಜೆ ಅಂಡ ಐಕೆ ಸೂಪರ್ ಮೆಸೇಜ್ ಪಾಡ್ನಿ ಬೊಕ್ಕ ಓಡಿ ಪೋಪಿನಿ ಮುಂದೆ ಏರಿ ಕುಡಂಜಿ ಮುನಿ ಮೀ ಹಾಯ್ ಗುಡ್ ಈವ್ನಿಂಗ್ ಕುಡ್ಲಾ ಗಾಯ್ಸ್ ಹಾಯ್ ಗುಡ್ ಈವ್ನಿಂಗ್ ಹೌ ಆರ್ ಯು ಯಾನ್ ಅಂಚ ಬಿಸಿ ಉಪ್ಪೆ ಬನ್ ಶರ್ಮಿ ಅಂದು ಅಕ್ಕನ ಲೈವ್ಗು ಬಲೆ ಪಂದು ಪನ್ನಿ ಪೋಯಿನಿ ಅಂದ ಲೆತ್ತದು ಪೋಯಿನ ಹೆಡ್ಡಾಂಡು ಆರಂಚೆನೆ ವನಿತಾ ದಾದಾ ಆಂಡಿರಿಗೆ ತರಬೇನೆ ವನಿತಾ ಸೂಪರ್ ಕೇಶವ್ ಹಾಯ್ ವನಿತಕ್ಕ ಜೈ ಪಲ್ನೆ ಮಾತೆಲ್ಲವರ ಜೈ ಪಲ್ನೆ ಓಕೆ ಬ್ರೋ ಸೂಪರ್ ಸಾರ್ ಬಾರ್ದಿರಾರು ವನಿತಕ್ಕ ಸೂಪರ್ ಹಾಯ್ ಸೂಪರ್ ಎಂಚ ಉಳ್ಳಾರು ಯಾನ್ ಹುಷಾರುಲ್ಲಿಯೇ ಹೀರೆಂಚೊಲ್ಲರು ಪ್ರವೀಣ್ ಹಾಯ್ ಸೂಪರ್ పోవలియా ఇటు పోలే మారే పక్కడే నెరుచినాన ఈ బొంజి బత్తన పార పుట్టింది అవే పోలే ಬೇಜಾರಿಜ್ಜಿ ಯಾನ್ ಸೌಖ್ಯ ಈ ಸೌಖ್ಯನೇ ಚಾನಲ್ ಉಂಡೆ ಒಂದು ಇದು ಚಾನಲ್ ಉಂಡಾ ಜೈ ವನಿತಾ ಇರೇ ದಾದೆ ಕಜಿಪು ಎಂಕ್ ಲೈಕ್ ಕೊರಿಯಾರ ವನಿತಾ ಇರ ಬತ್ತಾರತ ಲೈಕ್ ಕೊರಿಯಾರ
ಒಡ್ಲಿ ಪೊಸ ಜನ ಬರ್ತಾರ ತೀರ್ಲ ಲೈಕ್ ಕೊರಿಯಾರ ಮುನಿ ಮಿಹನ್ ಯಾನ್ಜೋಕೆ ಸೋ ಕಾಂಡ ಮೇರೆ ಅಕ್ಕ ನಂಜಲ್ದಿ ನಂಜಲ್ದಿ ಆರ್ ಬಂಗುಡ ತಿನ್ಪುನತ ಶೋಭಾ ಜಂಕ್ ನಂಜಿ ಸ್ಟಾರ್ಟ್ ಆಯ್ನಿ ಹಾಯ್ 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 ಕಜ್ಜಿಪ್ಪು ವೆಜ್ ಅಂಜನ ಬೊರ್ಚಿ ದಾಲ ಪಾತಿರೋ ಚೆಂಡ ವೆಜ್ ಆಡ ಮೀನಿತ್ರ ಮಾತ್ರ ಪಾತಿರ್ಲಿ ವನಿತಾ ಲೈಕ್ಲೆ ಒಂದೊಂದುಲಿ ಶರ್ಮಿನ ಒನ ಸಾವಡ್ ಮಾರ ಬೊಕ್ಕ ಪಾತಿರ್ಲಿ ಮೀನು ಕಜ್ಜಿಪ್ಪು ಇಜ್ಜ ಏರೆಗ್ ಎಂಕ್ ತೊಗರ್ಸಲೆ ಸಾರು ಬೊಕ ಹಸ್ರಪ್ಪೊಂಜಿ ಒಂಜಿ ಲಾರ್ಡ್ ಮೀನ್ ಕಂತು ಪಾಡ್ವೆ ಬಂತೀರ್ ನಾನು ಎಂಕ್ ಚೌತಿ ಕರಿ ಬೊಕ್ಕ ತೂಡು ಶರ್ಮಿಗೆ ಮೀನ ವೆಜ್ಜಿಗೆ ಬೊಕ ಶೋಭಾಗ್ ಮೀನು ಫ್ರೈಗೆ ವನಿತಾಗ ವೆಜ್ಜಿಗೆ ಬಕ್ಕೊಂಜಿ ಬತ್ತಿರದ ಆರು ಅದು ಲೈಕ್ ಕೊರಿಯರ ನೀವು 2 ಜನ ಬರ್ತಾರತ್ತ ವನಿತಲ್ಲ ಬಕ್ಕ ಅಲ್ಲ ಮೀನು ಕಜ್ಜಿ ಪಿಜ್ಜಾ ಬನ್ನೊಂದು 2 ಲೈಕ್ ಕಲ್ಪ ಹೇಳಿ ಅದ ಅವದಾನಿ ಎನ್ನ ರೀಕನೆಕ್ಟ್ ಆಪಿನಿ ಮೀನು ಹಗ್ಗ ಇತ್ತೆ ಊರು ಅಂದ ನೀರು ಹೋಲ್ತಾರು ಕುಡ್ಲನ ಕುಡ್ಲನಾ ಉಚ್ಚಿಲ ಓಹೋ ಉಡುಪಿದಂಚಿ ಮುಟ್ಟ ನಮ್ಮ ಊರೇ ಈ ರುಚ್ಚಿಲಾತೆ ಓಕೆ ಅಂಚಾಂಡ ಇಂಕ್ ಲೈಕ್ ಕೊರ್ಲೆ ಏರ್ನ ಲೈಕ್ ಬೈಜಿ ಮಾತ ಲೈಕ್ ಕೊರ್ಲೆ ವನಿತಾ ಲೈಕ್ ಬೈಜಿ ಇಂಕ್ ಲೈಕ್ ಬೈಜಿ ಕೊಟ್ಟಿ ಕೊಡ್ತಾರ ಲೈಕ್ ಕೊಟ್ಟಿದ್ದೀರಿ ಕೊಟ್ಟಿಂಗ್ರಿ ಇನ್ನು ಭಾಷೆ ಹೋಗಿಯೇ ತುಳುವ ಕನ್ನಡನ ಹಿಂದಿಯ ತಮಿಳ ಓ ಬಲ್ಲೆ ತುಳುವ ಓ ಭಾಷೆ ಯಾವ ಭಾಷೆ ಎಂತ ಭಾಷೆ ವಾಟ್ ಭಾಷೆ ಹಾಯ್ ಹಾಯ್ ಕುಡೋರ ಆಯ್ ದಾನಿ ಎನ್ನ ಚಾನಲ್ ಇಂದಾವುಂದುಂಡ ಇಜ್ಜೆರ ಏರ್ಲ ಉರ್ದು ಅತ್ತ ಅಂದ ಉರ್ದು ತುಳು ಆ್ಯಂಡ್ ಬ್ಯಾರಿ ಭಾಷೆ ಓ ಅಂದ ಎಂಕ್ಲೆ ಬರ್ಪುಂಡು ಬ್ಯಾರಿ ಭಾಷೆ ಅವೇ ಎಂಕ್ಲ ಅಕ್ಕಲ ನಡುಟೆ ಎತ್ತಿನಕುಲು ಎಂಕುಲು ಯಾ ಪೂರ ಭಾಷೆ ಪಾತಿರ್ವೆ ಮುಸ್ಲಿಮ್ಡು ಅವೇ ನೀರ್ದಲ ಕವರ್ ಉಳ್ಳಾರ ಬಕದನೆ ತೂಪಿನಿ ಲೈಕ್ ಕೊರಿಯರ ಎಂಗಲ ಗೀತ ಬರ್ಪೇರು ರಿಕ್ಷಾದಾರಿತ್ತ ಸಚ್ಚು ಇಜ್ಜೆ ಸ್ವೀಟ್ ಗಾರ್ಲಿ ಇಜ್ಜಿ ಗುಡ್ ಹೌದು ಅಂದಿ ಒಕ್ಕು ನಕ್ ಎಲ್ಲ ಭಾಷೆ ಬಂದು ನಾನು ಮುಸ್ಲಿಂ ಭಾಷೆ ನಲ್ಲ ಬಲ್ಕ ಬರ್ರೆ ಗೊತ್ತಾಯ್ತಾ ನಂಗೆ ಚಿರಿ ಕೊಂಬತ್ತಿಗೆ ಅಂಗನೊಟ್ಟಿಗೆಲ್ಲ ಕಲ್ಚೊಟ್ಟಿನಂಗ ಶಾಲೆ ಸ್ಕೂಲಿಗೆ ಹೋಗ್ಬತ್ತು ಥ್ಯಾಂಕ್ ಯು ಪೂರ ಭಾಷೆ ಪಾತ್ರಡಿ ಪೂರ ನಮ್ಮ ಒಂಜಿ ಗೊತ್ತಂಡೆ ನನ್ನ ತೆರು ಪೂರ ಒಂಜಿ ನಮ್ಮ ಏನ್ ಅಕ್ಕನೊಟ್ಟಿಗೆ ತಿನ್ನಿ ಫಸ್ಟ್ ಎಲ್ಲಿಯಪ್ಪನಾಗ ಅಕ್ಕನೊಟ್ಟಿಗೆ ತಿನ್ಪುನು ಪೂರ ಒಟ್ಟಿಗೆ ಇತ್ತೆಲ್ಲ ಎನ್ನೊಟ್ಟಿಗೂ ಎಲ್ಲ ಪೋಪೆ ನಾ ಕ್ಲೋಸ್ ಫ್ರೆಂಡ್ ಬರ್ತಿಲ್ಲ ಆಳು ನೈಟ್ ಎಪ್ಪುನು ಕುಡ್ಲಡುಲ್ಲಾಲು ಮುಸ್ಲಿಂ ದಾಲು ಕುಡ್ಲಡುಪ್ಪುನು పోపాను ఇతను పోతుంది సుమారు సమయానికి పోంది ఇంక్ కోడెద్దు ಯಾವ ಅಂಚ ಮನಿ ಪೂಜಾವೆ ನೀರು ಪಾಡ್ಲೆ ಮೆಸೇಜ್ ಐಕ್ ಬರೋದು ಆಲ ತೂದು ಇಂಚಲ್ಲ ಇಂಚ ಕರೆಕ್ಟ್ ತೂದು ಪಾಡ್ಲೆ ಕೋಡದ ಮಾತ ಬುಡ್ಲೆ ಕೋಡೆಗಿಂದ ಆಲಜ್ಜಿ ಇದು ಉಚ್ಚಿಲಡೆ ಉಪ್ಪುಲೆ
ಇರು ಉಚ್ಚಿಲಡೆ ಯಾನ್ ಉಚ್ಚಿಲಡಿ ಎನ್ನ ಸುರತ್ಕಲ್ ಇರು ಉಚ್ಚಿಲಡೆ ಓಲು ಆಹಾ ಎನ್ನ ಸುರತ್ಕಲ್ ಉಚ್ಚಿಲ ಎನ್ನೂರು ಬೆಂಗಳೂರು ಬಣ್ಣ ಎಂಕಲ್ ಬಣ್ಣ ಒಂಜಿ ಕರ್ನಾಟಕದಕ್ಕಲ್ಲದೆ ಐಕ್ಯ ಬನ್ನಿ ನಮ್ಮನೆ ಜನ ನಮ್ಮ ಮಕ್ಕಳು ಒಂದು ಪ್ರವೀಣ್ ಪೋಯನಾ ಅವಿ ಇದಾದೆ ಪನ್ಪಿನಿ ಕೇಶವ್ ಕೋಡೆಗೆ ಬುಡ್ತುಂಡಿಯೇ ಅವೇನು ಟೆನ್ಷನ್ ಮನ್ಪೆರೆ ಇಜ್ಜಿ ಸುರತ್ಕಲ್ ಕಾಟಿಪಲ್ಲ ಅಂದ ಹೆಂಗೆ ಸುರತ್ಕಲ್ ದಂಚಿ ಕಾನದಂಚಿ ಬೋಡಿಯೇ ಅವೇ ಪದ್ದೆಗೆ ಎಂದು ಜೇರ ನಿನ್ನೆ ನಿನ್ನೆಗೆ ನಾಳೆ ನಾಳೆಗೆ ಪದ್ದೆಜ್ಜ ಮಾತೆಲ್ಲ ಬೊಂಬೈಗೆ ಪಿದ್ದಾಡಿಯರ್ಗೆ ಏರು ಬೊಂಬೈಗೆ ಪಿದ್ದಾಡಿ ಏ ದೀಕ್ಷಾ ಬತ್ತೇರು ದೀಕ್ಷಾ ಪ್ರವೀಣ್ ದೀಕ್ಷಾ ಬಂದರು ಲೈಕ್ ಕೊಡಿ ದೀಕ್ಷಾ ಅವರೇ ಲೈಕ್ ಕೊಡಿ ದೀಕ್ಷಾ ಏರು ಬಂದ ಯಾರು ಪೂರ ಗೊತ್ತಾಗ್ತದೆ ಬಾರ ದೀಕ್ಷಾ ಬಂದರು ಅಂತ ಏರು ಏರು ವೆಲ್ಕಮ್ ದೀಕ್ಷಾ ಇಲ್ಲಿಗೆ ವೆಲ್ಕಮ್ಗೆ ಅವು ಅವು ದೀಕ್ಷಾ ಲೈಕ್ ಡನ್ ಕೊಡ್ತಿದ್ದೇರು ಲೈಕ್ ಡನ್ ಕೊರ್ರೆ ಓಲು ಎಂಕ್ ಬೈದಿನೇ ಇಜ್ಜಿ ಮಾರ್ರೆ ಖಾಲಿ ಆಜಿ ಲೈಕ್ ಉಂಡು ನನ್ನಲ್ಲ ಮಿತ್ತು ಪೋತಿಜ್ಜಿ ಲೈಕ್ ಡಬಲ್ ಟ್ಯಾಪ್ ಮನ್ಪಲೆ ದೀಕ್ಷೆಗೆ ವೆಲ್ಕಮ್ ದೀಕ್ಷಾ ವೆಲ್ಕಮ್ ಥ್ಯಾಂಕ್ ಯು ಸೇ ಹಾಯ್ಗೆ ಆಯ್ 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 ಮುಂಬೈಡು ಒಲ್ಪ ಉಪ್ಪುನು ಕೇಶವ್ ಮುಂಬೈಡು ಒಲ್ಪ ಉಪ್ಪುನು ವನಿತಲ್ಲಗ ಬೊಂಬೈದಾರೆ ಅಕ್ಕ ಬತ್ತೇರು ನನ್ನ ನಿಕ್ಕಲು ಅರೇನು ಬೇಗ ಬಲಿಪೋಡ್ಚವಿ ಅರೆ ಬರಿಪಾಯ್ರೆಜ್ಜೀನಿ ಇರ್ನಿ ಊರು ಓಲಿಗೆದೆ ಹಾಂ ಕಂದಿ ವಲ್ಲಿ ಅಂಚ ಓಲಿಯವು ದೀಕ್ಷನ ವಿಷಯನೇ ಬೊರ್ಚಪ್ಪ ಬರ್ತಿ ದೀಕ್ಷದ ಬರ್ಚಪ್ಪ ಬರ್ಚಿ ಕೋಡಿದ್ರೆ ಸಾಕಾತ್ನಲ್ಲ ಕವಿನಲ್ಲ ಏನಲ್ಲ ಪೆಟ್ಟು ಬೂರ್ನೊಂದು ಬಾಕಿ ಇತ್ತು ಪ್ರವೀಣ್ಗೆ ಪಾತೆರವಲಿಯೇ ಪ್ರವೀಣ್ ಅವು ಎಂಕಲ್ಲನೆ ಜನ ನಮ್ಮವರು ದಾನೆ ಕವಿ ಬೈಜಾಲಕ ಪ್ರವೀಣ ಕವಿತಾ ಮೇಡಮ್ ದಾನೆ ಓ ಕವಿತಾ ಅಚ್ಚು ಕುಚ್ಚು ವೇರ್ ಆರ್ ಯು ಅಷ್ಟು ಭಯ ಇರಬೇಕು ಹೌದು ಅಷ್ಟು ಭಯ ಇಲ್ಲ ಅಂದರೆ ಈಗ ಎಂತೆಲ್ಲ ಆಗ್ತಿತ್ತು ಎಂತ ಹಾ ಗೊತ್ತಾಂಡು ಏರು ಗೊತ್ತಾಂಡು ಲೈಕ್ ಕೊರ್ದು ಪೋಯಲಕ್ಕ ಅಲೆಗ್ ತಲೆಗೆ ಬತ್ತಿತ್ತಲ್ಲ ಭಯ ನನಗೆ ಅಲ್ಲ ಕವಿಗೆ ಈರು ಅಂದೇರಿ ಅದೇ ಏರು ವನಿತ ಅಂದೇರಿಯಾ ವನಿತ ಇರು ಅಂದೇರಿಯಾ ಯಾನಂಜಿ ಬಾಂಬೆ ತೂತಿನಿ ಹೆಚ್ಚಿ ಹಾಂ ಅಕ್ಕ ಅಂದ ತಲೆಬೇನೆ ಬೈಚನ್ನೆಟೆ ಜೇದಲ್ಲ ದೀಕ್ಷೆ ಏರು ತಾಡು ಡೊಂಬಲಿ ನಿಖಿಲ ದೂರನಾ ಅವಳೇನೋ ಏರಿಯಾ ಮುಟ್ಟ ಉಂಡೆ ದೂರ ಕೇಶವನ ವನಿತನಲ್ಲ ಶೋಭನವನ ಸಾಂಡ ಮೀನು ಕಾಯ್ದಿರಿ ಕಮ್ಮೆನ ಬರೋದುಂಡು
ಶೋಭನ ಮೀನ್ ಕಾರಂಜಿ ಅಂದು ದೊಂಬೆಲಿಯ ಅಂದ್ಗೆ ಅವಿಗೆ ಇಂಕ್ ಅಕ್ಕ ಕವಿ ಕಾಲ್ ಮಲ್ತು ಪಾತೇರ್ ಪಂತೇರು ದೀಕ್ಷೆ ಏರು ಬಂಡದು ಯಾನ್ ಬಂದಿನ ಕವಿಗೆ ಶೋಭಾ ಓಲ್ಲ ದಾನೆ ಸುದ್ದಿಜ್ಜಿ ನಿಮ್ಮದು ವಿಡಿಯೋ ಕಾಣಲ್ಲ ಇವತ್ತು. ನಾನು ಇವತ್ತು ಮ್ಯೂಟ್ ಲೈವ್ ಮಾಡಿದ್ದು ದೀಕ್ಷಾ, ಮ್ಯೂಟ್ ಲೈವ್ ಮಾಡಿದ್ದು ಯಾಕೆಂದರೆ ತಲೆನೋವು ಆಗಿ ಕುತ್ಕೊಳ್ಳಿಕ್ಕೆ ಆಗಲಿಲ್ಲ. ಹಾಗೆ ಮಾತಾಡ್ತಿದ್ದೇನೆ. ವಾಣಿ ಅಕ್ಕ ಅವಳು ಅಯ್ಯಪ್ಪ ಟೆಂಪಲ್ಗೆ ಯಾನು ಬರ್ಪೆ. ಅವಳು ಅಯ್ಯಪ್ಪ ಟೆಂಪಲ್ಗೆ ಕೇಶವೇರು ಪೋಪಿರಿಗೆ ಅವರಿಗೆ ಹುಷಾರಿಲ್ಲ ದೀಕ್ಷಾ. ಕೂರಿದ ಕಜಿಪ್ಪು ಏತ್ತು ಮತ್ತು ಕೋರಿದ ಕಜಿಪ್ಪು ಮಸ್ತ್ ಮಲ್ದೆ ಉಂಡ ತೈಟ್ ವನಿತಾ ಅಂದೆ. ಅವಳ ಅಯ್ಯಪ್ಪನ ಮಂದಿರ ಉಂಡ ಬಾಂಬೆಡು ಆಂಡ ಮನಸ್ಸು ಶೋಭ ಬತ್ತೇರು ಬಂದರು ಶೋಭ ಬಂದರು. ಪ್ರವೀಣ್ ಮೀನ್ ಕಾಯ್ಪನ ಕಮ್ಮಿನ ಬತ್ತಿರದ ಎಂಕ್ ಬತ್ತನ್ ಬಂಗುಡೆ ಅಸ್ರಪ್ಪ ಅಂತ ಕೊಡ್ತೀನಿ. ವನಿತಾ ಹಿಂಗಲ್ಲ ಗೀತಾ ಮೇಡಮ್ ಬೈಜಿರು ಮಾರ ರಿಕ್ಷಾದಾರ ಪಾಪ ರಿಕ್ಷಾ ಬತ್ತಂದು ಬರ್ಪೇರು. ರಿಕ್ಷಾ ಬಂದ ಗೀತಾ ಬಂದಾಗ ಆಮೇಲೆ ಬರ್ಪೇರು ಏರು ಯೋಗೀಶ್ ಎಲ್ಲ ಬರ್ಪಿ ಆ ರಿಕ್ಷಾನೇ ಬರ್ತೀನಿ. ಸಚಿನ್ ಗೀತಾ ಪುರ ಪುರ್ಚ ಮಾರ ಮನಸ್ಸು ಮಲ್ಪುರ್ಚ ಮಾರ ಏತ್ ಕಾಪುನಿ ಬಡಾ ಪೂಜ ಇಂಕ್ ಬಡಾ ಪೂಜ ಮಾರ ಉನ್ನೆಲ್ಲ ಪೋಡಿಗೆ एक ವಾಮಿಟ್ ಬರ್ಪುಂಡು ಪೋಡಿಗೆ ಅಂತಿನಿ ಜಿಯಾನ ಕೋರಿಂಡ ಕಜ್ಜಿಗೆ ಎಂಕ್ ಒಂಜಿ ಬಾಲೆ ಕಂಡನಿ ಉಂಡು ಅಕ್ಲೆಗ್ ತಿನ್ನರೆ ಪಾಡುಡ್ಚ ಬೊಕ್ಕ ಪಾಡುಡಪ್ಪ ತಾಯೆ ಮನಸ್ಸು ಮಲ್ಪುನಿ. ಫಿಶ್ ಫ್ರೈ ಅವಳಿರೆಗ್ ರಾಜೇಶ್ ಗೊತ್ತಿ ಅರಿಯನ್ನ ಸಿಸ್ನ ಹಸ್ಬೆಂಡ್ ಒಂದು ವಾಣಿಡ ಕೇನ್ಯಾರ್ ವನಿತಾಡ ಕೇನಿ ಅವಳು ರಾಜೇಶ್ನ ಗುತ್ತೊಂಡ ಆರ್ಯನ್ನ ಸಿಸ್ನ ಹಸ್ಬೆಂಡ್. ದೊಂಬಲಿ ಒಂದೇ ಗೊತ್ತೇ ಮನಸ್ಸು ಮಲ್ಪುರ್ಚ ಹಿಂಗೆ ಮೀನು ಪನ್ನಗ ಆಸೆ ಒಂದು ಮಾರ ಮೀನು ಫ್ರೈಗೆ ಹಿಂಗೆ ಮನ್ಪೋಡು ಇತ್ತೆ ಮನ್ಪುಜಿ ನಾನು ಹೆಣ್ಣು ಸೌತಿ ಕೈಬೇಕು ಬಂಗುಡಬೇಕು ಕೈಪೋಡು ಇಬ್ಬರು ಅಡಿಮೇಲೆ ಒಂದು ನಿಂಗೆ ಅದು ಗೊತ್ತಿಜ್ಜಿ ಅಮ್ಮಂಚ ಸರ್ಬತ್ ಕಂತ ಕೊರಿಯರು ಪರಿಯ ಬಂಜಿ ಪೂರ ಒಂಥರ ಹಾಪುಡು ಕರ್ಮ ತಾರಪುರ ಬ್ಯಾನ ಮಾತ್ರ ಏತು ನೈಸಿಪ್ಪು ದೆತ್ತೋದು ಮಾರ್ರೆ ಮಾತ್ರ ನೈಸಿಪ್ಪು ದೆತ್ತಂದ್ರೆ ಬಲ್ಲಿಗೆ ನೈಸಿಪ್ಪಿಗೆ ಮೀನಿ ಮಂಡೆಪುರಂದ ಅದು ಕಮ್ಮಿ ಆಗ್ತಿದೆ ಜಿ ನಿಂಕ್. ತಾಜ್ ಮಹಲ್ ಹೋಟೆಲ್ದು ಪಾರ್ಸೆಲ್ ಕನ್ನಪದಿನಿ ದಾದಿನ ಕನ್ನಪದಿನಿ ಮೀನ್ ಫ್ರೈ ಅಂದ ಎಂಗಿಜ್ಜದ ಪ್ರವೀಣ್ ಎಂಗಿಜ್ಜದ ಮೀನ್ ಫ್ರೈ. ಈ ತಾಜ್ ಮಹಲ್ ಅಂಚಿ ಕಡುಪುನಾಗ ಕೊಂಚ ಇಂಚಿ ಕಡುಪುರ್ದು ಮೀನು ಮನಸ್ಸು ಬಂದ್ವೆ. ಶೋಭ ತಾಜ್ ಮಹಲ್ ಗಣಪತಿ ನತ್ತು ಶೋಭ ಇಲ್ಲಾಡು ಮಂತೀನಿ ಮೀನು ಕಂತದು ಫ್ರೈ ಮಂತೀನಿ ನಿಜವಲ್ಲ ಮೀನು ಫ್ರೈಲ ಟೊಮೆಟೊ ಸಾರ್ಲ ಇತ್ತುಂಡ ಯಾ ಉಂಡು ಮರ ಮನಸ್ಸಿಗೆ ಭಾರಿ ಆಸೆ ಒಂದುಂಡು ಒಕ್ಕಡೆ ಫ್ರೈ ಮಲ್ಪುನಿ ಪನ್ಪುನಿ ತಾಜ್ ಮಹಲ್ದ ಹೋಟೆಲ್ದ ಕನ್ನಪಿನಿ ಪೊಕ್ಕಡೆ ಫ್ರೈ ಮನ್ ಪನ್ಪಿನಿ ಶೋಭಕ್ಕ ಇದು ಓಲಿಯೇ ಊರುಡು ಕೇಶವನ್ನ ಇಂಕಲ್ಲ ಶೋಭ ಉಂಡತೆ 28
ಅಲ್ಲಿ ಆರೇನು ಆರು ಮೇರು ಬುರ್ಚಿ ನಮ್ಮ ಕವಿ ಆಲ್ಮೋಲ್ ಪಂಡಯ್ಯ ಮಸ್ತ್ ಕಿನ್ಯತೆ ಅಕ್ಕ ಬಿಡ್ಲಿ ಶೋಭಾ ಪಲ್ಲೆ ನಮ್ಮದು ಕಿನ್ಯ ಮಸ್ತ್ ಎಲ್ಯ ನಮ್ಮ ಮಕ್ಳೇನು ಶೋಭಾ ಪನೊಲಿ ఒక ಮೋಕಿಡ್ಕೆಲ್ಲಿ ಬೇರು ಆರ್ಮೇರು ಪಂಪೇರು ಆರ್ಮೇರು ಪಂಡ ಬೇಜಾರು ಶೋಭಾ ಪಂಡದ ಆರ್ ಪನೊಲಿ ಬಾಲೆಗ್ಲ ರೆಪ್ಪುವ ಐಕೆ ಕೇಶವನ್ನ ಫಸ್ಟ್ಲ ಯಾನ ಶೋಭಕಂದ್ರೆ ಬಂದೆ ಪ್ರವೀಣ್ ಲೇಖಾಡು ಶೋಭಕ ಪಣ್ಣೆಗೆ ಬಣ್ಣಿನಿ ದಾನೆ ಶೋಭಾ ಲೆಪ್ಪು ಶೋಭಕ ಲೆಪ್ಪುನು ಏತುಕಿನಿ ಅಂದು ಅರೆಗೆ ಮೀನು ಕೈಪೆರೆ ಗೊತ್ತಿಜ್ಜಿ ಅರೆ ಮೀನು ಕೈಪೆರೆ ಗೊತ್ತಿಜ್ಜಿ ತಿನ್ನರೆ ಗೊತ್ತುಂಡು ಶೋಭಾ ಕೇಶವನ ಪಂಡ ಬಂದು ಬೇಜಾರು ಮನ್ಪುರ್ಚಿ ದಯ ಪಂಡ ಅక్కడ ಪ್ರವೀಣ್ನ ಮಲೆನು ಶೋಭನ ಆರ್ಮೇರ್ ಪಂಡೆ ಶೋಭಾ ಅಕ್ಕ ಓಲಾರ್ ಐಕ್ ಪಂಡೆ ಅನ್ ಪ್ರವೀಣ ಅಕ್ಕ ಕೊಕ್ಕ ಲೆಪ್ಪು వచ్చి ಶೋಭಾ ಪಂದ ಲೆಪ್ಪು ಕೇಶವ್ ಓಲು ಮೂಲು ಪನ್ಪಿನ ಭಾಷೆ ಬರ್ಪುಜಿ ಎಂಕ್ಲೆಗ್ ಅಂದಂದು ಆಲ್ಮೋಲ್ ಪಂಡ್ರೆ ಬಲ್ಲಿ ಪುದರ್ ಲೆಪ್ಪು ಲೆತ್ತಂದ ಯಾವ ಶೋಭಾ ಪಂಡದು ಶೋಭ ಪಂಡದ ಆರ್ಮೇರ್ ಪಲ್ಲೆ ಬೇಜಾರಿಜಿ ನಿಕುಲು ದಾದ ಮೀನ್ ಪನ್ಪಿನಿ ಎಂಕುಲು ಎಂಕುಲು ಆಸೆ ಆಪುಂಡು ನಿಕ್ಲೆ ಮೀನಿಜ್ಜೆ ವನಿತಾ ನಿಕ್ಲೆ ಮೀನಿಜ್ಜ ಎಂಕ್ಲೆ ಮೀನ್ ಪಂಡ ಆಸೆ ಒಂದುಂಡು ಮಾರ ಬಂಗುಡೆ ಕಣ್ಣು ತೋಜೊಂದುಂಡು ಫ್ರೈತ ಕೇಶವಲ ಮೀನ್ ತಿನ್ಪುಜರಿಗೆ ಮಾರ ದಾಯಕ ಕೇಶವನ ಮೀನ್ ತಿನ್ಪುಜಾರು ಮೀನು ಮತ್ತೆ ದಾಯ ತಿನ್ಪುಜೇರಿ ಎಲ್ಲ ಎಲ್ಲ ಗೌರಿ ಗಣೇಶ ಅಂದು ಕಪ್ಪು ಕಾಜಿ ಕಂದಾರ ಮಾತೆಲ್ಲ ಯಾನಿನಿ ಕನಪೈನಿ ಮಾರ ಇಂಕ ಕೈಕ್ ಪಾಡದೆಲ್ಲ ಗೌರಿ ಬನ್ನಾಗ ಎಂಕ್ ಮೆಸೇಜ್ ಲೇಟ್ ಬರ್ಪಿದ ಐದು ಜನ ಗೊತ್ತಿಜ್ಜಪ್ಪ ನಾನು ಮನ್ಪುಜ್ಜಿ ಗಣಪತಿಗೆ ಓಕೆ ಅಂದತೆ ಇಜ್ಜಿ ನೀ ಎಂಕುಲು ಮನ್ಪುವ ಎಲ್ಲದು ಒಕ್ಕ ಎಂಕುಲಿಜ್ಜಿ ಎಂಕುಲಿಗೆ ಎಲ್ಲ ಇಜ್ಜಿ ಎಲ್ಲ ಗೌರಿ ಗಣೇಶ ಎಲ್ಲ ಸೊಪ್ಪು ಉಪ್ಪು ಕರಿ ಸೊಪ್ಪು ಮೀನಿಕಂದು ಉಪ್ಪು ಕರಿ ಮನ್ಪೊಡು ಟೊಮೆಟೊ ಸಾರು ಮನ್ಪೊಡು ಯಾವುದು ಬೊಕ್ಕ ಎಂಕುಲೆಲ್ಲ ಅರಿ ಪಾಡುಂಡ ಎಲ್ಲ ಕಾಂಡಕ್ಕಂತ ಅರಿ ಪಾಂಡ ಪಯ್ಯನ ಕಡೆ ದೀಪ ಮನದಾನಿ ಕಾಂಡೆಗೂ ಬರ್ಪುಂಡು ಮೂಡೆ ಮನ್ಪೊಡು ಬೊಕ್ಕ ಪೇರು ದೆಪ್ಪೊಡು ಯಾನ್ ಓಲ ತಿನ್ಪುಜ್ಜಿ ಓನ್ಲಿ ವೆಜ್ ಅಕ್ಕ ದಾಯಕೇಶವನ ಮೀನು ತಿನ್ಪುಜಾರು ದುಂಬುರು ದಿಂಚಿಲನ ದುಂಬುರು ದಿಂಚ ತಿನ್ಪುಜಾರ ಅತ್ತು ಇಂಚಗ ಮೀನು ಪಂಡ ಜೀವ ಬುಡ್ಪೇರು ಈಗಲ ಗೀತ ಅರಿಪಾಡು ನಾದಿಡ್ಲಿ ಮುಲ್ಪ ಮಸ್ತ್ ಗಮ್ಮತ್ತು ಓ ಏತು ದಿನ ಒರ್ಮದಿಂತ ಚೌತಿಯ ಮುಲ್ಪ ಬಾಂಬೆಡು ಅಂದವೆ ನಮ್ಮ ಬೆಳದಿಂಗಲ್ಲ ಬಾಂಬೆ ಉಪ್ಪುನ ಅರೆಗ್ಲ ಗಮ್ಮತೆ ಹರಿಣಿ ಹತ್ತೊಂದು ದಿನ ಭಯಂಕರ ಶೋಕತೆ ಅವಳು ಅಂದು ಪಟಾಕಿ ಅವು ಬಾರಿ ಮೊಹಮ್ಮದಲ್ಲಿ ಅಲ್ಲ ತೂಪಾರಿ ವೀಡಿಯೋ ಯಾನ ಅಯ್ಯಪ್ಪ ಟೆಂಪಲ್ ಪೋಪು ನಿರತರಿಯರುಂಡು ಅಂಚ ಬುಡುದಿತ್ತೆ ನೇರು ಸ್ಟೇಜಿ ಓ ಅಂಚ ಅಂಚೆತ್ತು ಮೀನು ತಿನ್ಪುಜರು ಅದ್ರ ಬಗ್ಗೆ ಬುಡಿನೇನಾ ಪ್ರವೀಣ್ ಸನಿಲ್ ಬರ್ತೀರ ಹಲೋ ಹಲೋ ಪಲ್ಲೆ ಪ್ರವೀಣ್ ತಾನಿ ಬಾರಿ ಅಪೂರ್ವದಾರು ಬಾರಿ ಅಪೂರ್ವ ಪ್ರವೀಣ್ ಸನಿಲ್
मस्त अपूर्व मार जन इच्छता वनसाडे दादे का जिप्पू ಲೈಕ್ ಕೊರ್ಲತ್ತ ಎಂಕ್ ಮೆಸೇಜ್ ಲೇಟ್ ಬರ್ಪುನ ಅಂದಿ ಬೇಜಾರು ಮಲ್ಪೊಜ್ಜಿ ಲೇಟ್ ಆದು ಓದುದು ಬರೋದಿಲ್ಲ ಬಂಡದವೆ ಐಕ್ ಮಾರ್ಲು ಮೊಬೈಲ್ ഞാൻ അയ്യപ്പട്ടെ അവത്ത് ലിങ്ക് റിട്ടേൺ ಬರ್ಬಂತ ಸಾಲಿ ಹಾಯ್ ಪ್ರವೀಣ್ ಆರ್ಲಂದು ತುಲೆ ಮುಲ್ ಪ್ರವೀಣ್ ಸನಿಲ್ ಉಲ್ಲೇರು ಮುಲ್ ವನಿತಾ ಸನಿಲ್ ಎರಡು ಜನ ಸನಿಲ್ ಸನಿಲ್ ಪ್ರವೀಣನ್ನ ಮಲ್ಲ ನಮಸ್ಕಾರವೇ ಪ್ರವೀಣ್ ಸನಿಲ್ಗೆ ಕೇಶವನ್ನ ಮಲ್ಲ ನಮಸ್ಕಾರ ಅಡ್ಡ ಬುರುಂಡೇರು ಬಂದಳು ಬಂದಳು ಬಾ ಬಂದಳು ಶರ್ಮಿ ಹಾಯ್ ಆಣ ವನಸು ವನಸಾಂಡ ವೆಜ್ ವನಸು ಮಂತದ್ದು ಬರ್ತೀನಿ ಎಂಕುಲು ಕುಲ್ಲೈನಿ ಶರ್ಮಿ ಬೋದು ವನಸು ಮಂತೀನಿ ಎಂಕುಲು ಮುಲ್ಕುಲು ಅಂತೂ ಇನೇ ಕೇಶವನ ಶರ್ಮಿ ತರಕಾರಿಗೆ ಇರಿಗಾಡೆ ಪೋತಲಿ ವನಸಿಗೆ ಅಂದಿ ವನಸು ಪೋತಲಿ ಕೇಶವ ತರಕಾರಿ ಎಂಗ್ಲೆ ಬರೋ ಮೀನದ ಅಲೆ ಅಲೆ ತರಕಾರಿ ಉಣ್ಣಲಿ ತಾಬಾಡದು ನಂಗೆ ನಾನ್ ವೆಜ್ ಇಪ್ಪುನಿ ದಾನೆ ಎನ್ನ ಮೊಬೈಲ್ ಗಡಿ ಗಡಿ ರೀಕನೆಕ್ಟ್ ಎಂದು ಸರ್ಕಲ್ ಬೂರುಂಡು ರಿಂಗ ರಿಂಗ ರೋಜಾ ದಾನೆ ಎನ್ನ ಮೆಸೇಜ್ ಬರ್ಪುಜಾ ಓ ನೆಟ್ವರ್ಕ್ ಇಶ್ಯೂ ಅವೇನಾ ಗಡಿ ಗಡಿ ರೀಕನೆಕ್ಟ್ ತಿರ್ಗೊಂಡು ಏನಿಗೆ ಎಂಕೆ ವನಿತಾ ಶ್ರೀಡ ಎಂಕ್ ದಾಳು ಇನಿ ಮೀನು ಮಂದಿಜ ಕೋಡೆ ಕೋರಿ ಮಂದಿನ ಮುಗಿದ ರಾತ್ರಿ ಇಂಕ ದಾಳು ಖಾಲಿ ದಾಲ ಐಕ್ ಬೆರಕೆ ಜಾಸ್ತಿ ಆಗ್ಬಿಡು ಮೀನು ಬಂದಾಗ ನುಂಗಿಲಿ ಪೊಡಿತು ಒಂದು ಕಾಯ್ತದ ತಿಂದ್ರೆ ಅದು போயினா ಪ್ರವೀಣ್ ಪೋರು ವೈಫೈ ಇಜ್ಜು ಇಜ್ಜಿ ವನಿತಾ ಇಜ್ಜಿ ಕನೆಕ್ಟ್ ಆಗಿ ಕಮೆಂಟ್ ಹಾಕಿ ರಿಟರ್ನ್ ಗಿಫ್ಟ್ ಕೊಡುವೆ ಪಿನ್ ಮಲ್ಪಿಸಿಸ್ ಓಕೆ ಅಕ್ಕ ಯೋಗೀಶನ್ ಓಲು ಬಿಡ್ತಾರಿ ಕೋಡೆ ఆయన కొంత కోಡೆ ಕಡಲು ಬರ್ದಿನದ మీరు ಗೀತ ರಿಕ್ಷಾದ ತಗೋದು ಕಡಲು ಬರ್ದು ಬಿಡ್ತೀರಿ ಬರ್ರವಲ್ಲಿಂದ ಅಯ್ಯ ಬರ ಇನಿ ಫೇಸ್లో వించేత
ಐಕಾಂದು ಮೋಕಲು ಕಾಲು ಇಂಚ ಏರು ತೂಪಿನ ಮಾರ ಫೇಸ್ಲ ಈ ವಾರ ಒಂದು ಎಡ್ಡೆ ಹಾಪುಂಡು ಕೊಡ ಬಿಡ್ತೇರಾರು ಮೇಘ ವಾ ಗುಡ್ಡೆಡು ಉಲ್ಲೇರಿ ಏರು ಯಾನ್ ಫೇಸ್ಲ ಇವತ್ತು ಮೇಘ ಏನ ಲವ್ ಲೈವ್ ಎಂಕ್ ಲವ್ ಲವ್ ಬರ್ಪುಂಡು ಇಲ್ಲಡಿಲ್ಲದೆ ತಲೆಬೇನೆ ಅಂಚೆ ಜೆತೋ ಒಂದೆ ಮುಸುರು ತೋಚ್ಪವ ಎಲ್ಲ ತೋಚ್ಪಾಗ ತಲೆಬೇನೆ ತೂವ ನೆಟ್ವರ್ಕ್ ಇಜ್ಜಿ ಈಗ ಇಜ್ಜಿ ಶರ್ಮಿ ಕಮ್ಮಿ ಮೇಘ ಒಂದು ಲೈಕ್ ಕೊಡ ಇನ್ನು ಹಚ್ಚು ಬೈ ಜಲ್ದಿ ಏನು ఆయన ಕೈ ತುಂಡಾತು ಅಂದು ವನಿತ ಮೇನ ಯೋಗೀಶನ ಕೈ ತುಂಡಾತು ಯಾಪ ಬತ್ತದ ರಡ್ಡು ಕೈ ತೊಜ್ಜಪವನೆ ಕೋಡೆ ಹಚ್ಚು ಬನ ಅಂತಲ್ ಕವಿತ ಬನ ಅಂತಲ್ ಕೈ ತುಮಪೊಡೆಯನ ಅಂದು ತುಂಡು ಬಂತಲ್ಲ ಅಂದು ಅತ್ತಿ ಇನ್ನ ವಾಯ್ಸ್ಲ ಬರ್ಲ ಪುಂಡು ಅಂದ ಕೇನೊಂದಿಜ್ಜ ಮೇಘ ಯಾನ್ ಲೈಕ್ ಕೊರ್ತಿ ಎಂಕ್ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿದೆ ಭಯಂಕರ ಆರೀನಿ ಒಯ್ತ ಜೈಲುಳ್ಳೇರು ಆರೀನಿ ಪರಪ್ಪನ ಪರಂಪರ ಜೈಲುಳ್ಳೇರು ತರಬೇನದೆ ಮೇಘ ಬೋರ್ ಮೈಗ್ರೀನ್ ಈ ಕಾಂಡದಿಂಚಿ ವಾಮಿಟ್ ಮಂತ್ ಮಂತ್ ಸಾಕಾನೆ ಎಂಕ್ ಮೆಸೇಜ್ ఇంకా అవే ఉందా పరప్పన అగ్ర ఓలు ఇంకా కన్ను ఊరిండు ನೀರು ಬರ್ಪುಂಡು ఒక ಜಾಸ್ತಿ ಇಂಚ ರಾಪುಜಿದೆ ಮೇಘ ಐಕ್ಯಾನ ಜಿತೊಂದೆ ಮನ್ಪುಗ ಪಂಡದು ಅಂಚ ಫೇಸ್ ಲೈವ್ ಇಜ್ಜಿ ಅಂಚ ಮ್ಯೂಟ್ ಲೈವ್ ಹಾಸ್ಪಿಟಲ್ పోయిచారు ఇజ్జిదే పోతు జాన్ హాస్పిటల్ ఇంచిన కమ్మి ఆపుంది రాత్రి జడ్డ నిద్ర పోతున్నాడు కమ్మి ఆపు బెంగళూరుడా అందే అయితే అండ కుల్లోలి అందు పోదు இனி என்ன ஃபேஸில் இவிஜதா ஓடி போயிரும் பூரா ಅಮ್ಮ ಓಡಿపోయిருந்து ಗೊತ್ತಿಜ್ಜಿ ವನಿತ ಏರ್ಲ ಇಜ್ಜೇರು ಅವು ಫೇಸ್ ಲೈವ್ ಇಜ್ಜಿನ ಅಂಚೆನೆ ಫೇಸ್ ಲೈವ್ ಮಂತ್ದು ಮ್ಯೂಟ್ ಮಂತನ ಬಾತು ತೂದು ಪೋಪೇರು ಮೊಗಲೇಜ್ರ ಪಾತಿರ್ನು ಮೋನೆನ ಇಜ್ಜಿಗೆ ಕೆಲವು ಮೋನೆದು ಎರಿಗಿಂದೆ ಬರ್ಪ ಜಾಸ್ತಿ ಜನ ಬರ್ಪೇರು ಅಂಚ ತೂಕ ಒಂಜಿ ವಾರ ಪಾಡ್ ಬಕ್ಕ ಕಾಂಡ ಬಯ್ಯ ಲೈವ್ ಮನ್ಪುಗ ಬಂದುಲ್ಲ ಟೈಮ್ ತಿಕ್ಕುನ ಇಚ್ಚೆ ಗೊತ್ತಿಚ್ಚಿ ಮ್ಯೂಟ್ ಲೈವ್ ದಿಂಡಂಚೆನೆ ಆಪಿನ್ ಕೇಶವ್ ಬಾಯಕ್ಕ ಯಾನ್ ಪೋಪೆವೆ ಇರ್ಪನ್ವರ್ ಕೇಶವ್ ಬೈಜರಂದು ಬೀಜ ಬೈಜರೈಕ್ ಬತ್ತುನಿ ಕೋಡೆ ಪಂತೆ ನಿರುಡ ಬತ್ತಿಜಿನ ಬೇಜಾರಾಪುನೊಂದು
ಬತ್ತಾರತೆ ಹೆಂಗೆ ಖುಷಿಯಾದ ಜನ ಇಜ್ಜಿ ನಾನು ಬೇಗ ಎಂಡ್ ಮಾಡ್ಪೇವೆ ಕೇಶವನ್ನ ಲೈವ್. ಪ್ರವೀಣ್, शोभा, शर्मी, किधर है सब लोग? सुदेश कोटियन हाय लाइक कोरले हाय ఏం చొల్ల రాండే వనసాండా ತರಬೇನಿ ನೀ ಐಕೆ ಮ್ಯೂಟ್ ಲೈವ್ ಅಂತಿದ್ದೀನಿ. ಓಕೆ ಡನ್, ಥ್ಯಾಂಕ್ ಯು. ದಾದಿ ಗೊತ್ತಿಲ್ಲ ಸುದ್ದಿ ಮಂಡೆ ಪುರಾ ಬೇನಿಂಗ್. ಓ ಬತ್ತೆ ಒನ ಸಾಂಡತ ನನಲ್ಲ ಮುಲ್ಪ ಟೈಮ್ ಆತಿಜಿ ಸ್ವಲ್ಪ ಟೈಮ್ ಆತಿಜಿ ಓಲಿಪುನು ಶೋಭಾ ಮೇಲ್ ಪೋಯಿರು ಕೇಶವಣ್ಣ ಪೋಯಿರು ಕೇಶವಣ್ಣ ಆರು ಲೇಟ್ ಆಡಿಗೆ ಯಾರು ಪೋಡಿಗೆ ತೂಪೆ ಗಾಡಿಡು ಪೋವಂದಿಲ್ಲ ಏರ್ಲ ಇಜ್ಜೆಡ ಬೊಕ್ಕ ಬರ್ಪೆ ಕೇಶವಣ್ಣ ಯಾನಂಜಿ ಪನ್ಪೆತಲೆ ಈ ಗಾಡ್ ಮಾತ ಪೋನಾಗ ಮೊಬೈಲ್ದು ತಲೆಕ್ ದಿವರ್ಚವೆ ಮೊಬೈಲ್ ಮೊಬೈಲ್ದ ಮಂಡ್ಯ ದಿವರ್ಚೀರು ಇರ್ ಗಾಡಿ ಡ್ರೈವ್ ಮಂತಂಪೊಲೆ ಪ್ರಾಬ್ಲಮ್ ಇಜ್ಜಿರು ಟೆನ್ಷನ್ ಮನ್ಪೊರ್ಚವೆ ದಾನಿ ಮಾನಿ ತಜ್ಪಾಜಿರ್ ಸೌದಿರು ಪುನೇರು ಒಂದು ಸಾದು ಆದು ಬೇಲೆ ಇಜ್ಜ ಬಟ್ಟಲ್ ತೆಕ್ಕೆರುಂಡು ದಾದಿ ಗೊತ್ತಿದೆ ಸಿದ್ದೇಶ್ ಕೋಟಿಯನ್ನು ಹುಷಾರಿಜ್ಜಿ ತರಬೇನೆ ಪ್ಲೇಟು ವಾಶ್ ಮಾಡ್ಕೊಡಂದು ಇಜ್ಜಿ ಡ್ರೈವರ್ ಉಳ್ಳೇರು ಓ ಅಂದೆ ದಾದಿ ಗೊತ್ತಿದೆ ಸುದೇಶ್ ಕೋಟಿ ತರಬೇನೆ ಇಂಕ್ ತರಬೇನೆ ಒಂಜಿ ಕಡೆಟ್ ಬೊಕ್ಕ ಬಂಜಿ ಪೂರ ಸರಿಜ್ಜಿ ಬಂಜಿ ಬೇನೆ ಅಂಚ ವಾಮಿಟ್ ಮಾತ ಒಂದಿತ್ತು ನಿಂಕ್ ತರಬೇನೆ ಮೈಗ್ರೀನ್ ಅಂಚೆಯನ್ನು ಇನಿ ವಿಕ್ಸ್ ಪಾರ್ತಿ ಬಾ ಇನ್ನು ವಿಕ್ಸಾ ಇಂಕಾಯ್ತು ವಿಕ್ಸ್ ತರಬೇನೆ ವಿಕ್ಸ್ದ ಸ್ಮೆಲ್ ಆಪುಜಿ ಇಂಕ್ ಬೊಕ್ಕಲಾತ್ ಕಕ್ಕೆರೆ ಬಾಲ ಪಾಟ್ರೆ ಬೆಲ್ಲಿ ಯಾ ನೈಸಿಪ್ ಒಂಜಿ ಮಾತ್ರೆ ಪಾರ್ತೆ ಕಡ ಆಂಡ್ಲ ಕಮ್ಮಿ ಇಜ್ಜ ನೈಸಿಪ್ ಮಾತ್ರೆ ಡಿಂಕ್ ಫಿಕ್ಸ್ ಜಿಂಕ್ ಶೋಭಾ ಬಟ್ಟಲ್ ಬರ ದೆಕ್ಕದು ಬಲೆ ಬಟ್ಟಲ್ಕದು ಕ್ಲೀನ್ ಮಂತ್ ಅಡಿಗೆ ಕೋಣೆ ಬಾಯ್ ಅಕ್ಕನ ಕ್ಲೀಗ್ ಪುರ ಓಕೆ ಕೇಶವಣ್ಣ ಬಾಯ್ ಗುಡ್ ನೈಟ್ ಒಂತ ಸಾಲಿನ್ ವನಸ್ ಮಲ್ದಾರಿ ಏರಿಯಾನ ಇಜ್ಜಿ ವನಿತ ಯಾನು ಕಾಂಡೆ ಒಂಜಿ ಚಪಾತಿ ತಿಂತೆ ಒಲ ಕಜಿಪ್ ಮತ್ತೆ ತಿಂತ ಚಾಕ್ ಮುರ್ಕ ತಿಂತೀನಿ ಅವು ಅಂತ ಬರ್ತಾನ ಬಂಜಿ ಮಗ್ತಾರ ಮಧ್ಯಾಹ್ನಕ್ಕೆ ದಾಲ್ ಮತ್ತೆ ಜೆತ್ತೆ ಒಂದು ನೈಸಿಪ್ ಮಾತ್ರೆ ಪರ್ದು ನನಗೆ ದಾಲ್ ಪಂಡದ್ರ ಡುಂಡೆ ಅವು ಎನ್ನ ತಿಗ್ಗಲಡೆತ್ತು ನಂದು ಜೈದಿಜಿ ಅಲ್ದ್ರ ಬೊಕ್ಕ ಬಯ್ಯ ಅನ್ನಗ ಒಂಜಿ ಎತ್ತು ಸರಿ ಕಕ್ಕೆ ಚಾಪರಿ ಹಾಕದು ಬೋಂಡು ಅಂಚನ ರೆಸ್ಟ್ ಮಲ್ಪಲಿ ಅಂದಿ ಆಂಬಕ ಬರ್ಪುನ ಏಪಲ ಬರೊಂದುಪ್ಪೇತೆ ಬೊಕ ಇಂಚ ಯಾರೈತೆ ಡೈಲಿ ಬತ್ತದು ಇತ್ತೆ ತೊಲೆ ಶೋಭಾ ಕಾದುಪ್ಪೇರು ವನಿತ ಕಾದುಪ್ಪೇರು ಅಕಲ್ರಾಡ ಚೂರು ಪಾತಿರ್ದು ಪೋಯಿ ಪಂಡದು ಬತ್ತೀನಿ ದಿನೊಲ್ಲ ಬತ್ತದು ಒಂಜಿನ ಬತ್ತಿಜ್ರ ಶೇರ್ನ ಲೈವ್ ಇಜ್ಜತೈನಿ ಪಾತೆರ್ರೆಜ್ಜಿ ಕೊಂತೆ ಪಾತೆರ್ದು ಪೋಕ ಪಂದು ಬತ್ತೀನಿ ಯಾನ್ ಜೊತೆ ಒಂದು ನಿಮಿಷ ಮಂತೊಂದುಲ್ಲ ಲೈವ್ ಕುಲೆಂಕ್ ಕುಲರ ಒಂದಿಜ್ಜಿ ಮಂಡೆ ದುನ್ನಾಡು ಬಂಜಿಗ್ಲ ತಿಂತಜಿ ತಿಂಡ್ರೆ ಅಪ್ಪುಜಿ ಎನ್ನ ನಗಡೆ ಕಕ್ಕೆರೆ ಬರೋದು ನೆಂಗೆ ಮುಖ ಸೆಟ್ಲಕ ಒಂದು ನೆಂಗೆ
మంచిదాలు తింటే చేయాలి. ಕೂಡ್ಲೇವು ತರಬೇನೆ ಮೈಗ್ರೀನ್ ತರಬೇನೆ ಅಂಚೆನೆ ಮಾರಿ ಸಾವು ಕಾರ್ ಮೈ ಕೊಂಚಿ ಮರ್ದೆ ಇಜ್ಜಿ ಪೂರೈಕ್ಲ ಮರ್ದು ನಾರ್ದಿರು ಮಾರಿ ಅಂಚೆ ಕ್ಯಾನ್ಸರ್ಗೆ ಮರ್ದು ನಾರ್ದಿರು ಈ ಮೈಗ್ರೀನ್ ಕೊಂಚಿ ಮರ್ದಿಜ್ಜ ಅಂದು ನಿದ್ರೆ ಅಂಡ್ಲ ಬರ್ಪುಂಡ ಇಟ್ಟು ಇಜ್ಜಿ ನಿಜ ಇದೀನಿ ಇಜ್ಜಿ ಅನ್ ಖಾಲಿ ಪುರ್ರಿನಿ ಅಬ್ಬಾ ದೀಪತ್ತೆ ಮುಸುಡುಗು ಅಂದ ಏತಕ್ಕೆ ಜಾಸ್ತಿ ಜಾಸ್ತಿ ಓಕೆ ಮೈಗ್ರೀನ್ ಅಂಚೆನೆ ಅಂದು ಸುಧಾರಿಸ್ಕೊಟ್ರೆ ಮಲ್ಲಿಜ್ಜಿ ಈರು ನಿದ್ರೆ ಮನ್ಪುಲಿ ವನಿತಾ ಎಂಕ್ ನಿದ್ರೆ ಬರ್ಪುಜಿ ವಾಣಿ ನಿದ್ರೆ ಬರ್ಪುಜಿ ಎಂಕ್ ಮಂಡೆ ಪೂರ ದುನ್ನ ದುನ್ನ ಉಂಡು ಎಂಕ್ ಅಲಂಕುಂಡು ಮಂಡೆ ಮೈಗ್ರೀನ್ ಬೋ ದೇವರ ಬತ್ತನ ಎಂಕ್ ರಡ್ಡು ದಿನ ಮುಟ್ಟಾಯ್ತ ಮಂಡೆದು ಇಡೀ ದಾಪುನ ಎಂಕ್ ಮಸ್ತ್ ಬೇನೆ ದಲ್ಪ ಪಂಡೆ ಊರು ಉಂಡು ಅವಳು ಆಯುರ್ವೇದಿಕ್ ಮರ್ದು ಐಕೆ ಸೌಂಡ್ ಕೇಂದು ಪೂರ ಗರ್ವ ಬರ್ಪುನತೆ ಅಬ್ಬಾ ದೇವರ ಸೌಂಡ ಇಂಚ ಇಲ್ಲಡು ಕಿರಿಕಿರಿ ಅನ್ಪೇರದ ಅಪಗತು ಓಡಿ ಹಿಂಗೆ ಮಂಡೆ ಪುರ ಆಳಾಪುಂಡು ಗರ್ವನೇ ಪಾತಿನ ಇಲ್ಲ ಡ್ಯಾ ನಮ್ಮ ಪುರ ಅವು ಅಂಚೆನೆ ದಾಲ್ ಅಡಿಗೆರೆ ದಾಲ್ ಮಂತದೆ ಲಕ್ಕಿನೇ ಇಜ್ಜಿ ಚಾಲ ಅಮ್ಮನೆ ಮಂತೀನಿ ಪಾಪ ಒಂದು ಚಪಾತಿ ಇಟ್ಟಿತ್ತೇನೆ ಬೈಯಾಗ ಅಮ್ಮ ಪಣ್ಣು ಚಪಾತಿ ತಿನ್ಲ ಅಂತ ಯಾನ್ ತಿಂದಿಜ್ಜಿ ಮೈಗ್ರೀನ್ ಬತ್ತರ ಉಂಡತೆ ಎದುರು ಮಿನ್ ಏರ್ಲ ಬತ್ತರ ಉಂಡತೆ ಒಂಜಿ ದೀಕ ಅಂತ ತೋಜುನು ಯಾನ್ ಜೋಕ ಬಕ್ಕ ನಾನು ಕುಟ್ಟದ್ದು ಮೆನ್ಪೆರವೆಲ್ಲಿ ಲಕ್ ಓನ ಸೌಲು ಇಂಚು ಕೋಪಾರ್ಪುಂಡು ಗೊತ್ತುನೆ ಅವು ಅಂಚಿನಿ ಇನ್ನು ಅಕ್ಕಗಳು ಉಂಡ ಕಮ್ಮಿಜ್ಜ ಮರ್ದು ಮಂತಿಜ್ಜೇರಾ ಈಗ ಪನ್ಪೆರು ಮಾರೆ ಮರ್ದು ಉಂಡ ಐಕ್ ಪತ್ತೆ ಮನ್ಪೊಡಿಗೆ ಓ ತಿನ್ರ ಬಲ್ಲಿ ಓ ತಿನ್ನೋಡು ಅಂಚ ಯಾನ್ ದಾಲ ತಿನ್ಪುಜಿ ಗೊತ್ತಾನೆ ಅವತ್ತಾನೆ ಯಾನ್ ಕಾಂಡೆಗ್ ನೆಲ್ಲಿ ಜ್ಯೂಸ್ ಬರ್ಪೇನ್ ದಿನೋಲ ನೆಲ್ಲಿ ಕಡೆದು ಶುಂಠಿ ಪಾರ್ದು ನೀರಿಗೆ ಜೇನುತುಪ್ಪ ಪಾರ್ದು ಬರ್ಪೆ ದಯಪಂಡ ಒಂತ ವೈಟ್ ಲಾಸ್ ಆವಡು ಪಂಡದು ಮಸ್ತ್ ತೋರೆತ್ತೆ ಇತ್ತೆ ಅಂಡ ಪರ್ವ ಇಜ್ಜಿ ಬೊಕ ವೀಕ್ನೆಸ್ ಆತು ಮಸ್ತ್ ಎಂಕ್ ನೆಲ್ಲಿ ಬರ್ದು ಒಂಚೂರು ಮಸ್ತ್ ವೀಕ್ನೆಸ್ ಆತೆ ತೋರಲ್ಲ ಪರ್ಪಿನಿ ಮಾರ ಇತ್ತು ತುನಗ ವೀಕ್ನೆಸ್ ಕೈಕರ ಪೂರ ಬಚ್ಚು ಬೊಚ್ಚಿತ್ತು ನೆಲ್ಲಿದ ಸವಸಾನ ಆಂಡ್ಲ ಪರ್ರೆಡ್ಡ ಪರ್ಪಿನಿ ಏನ್ಲ ಇಜ್ಜೇರ ಇಜ್ಜಿ ಶುಭ ದಾದ ಗೊತ್ತ ಪಂಡೇತ ಫೇಸ್ ಲೈವ್ ಇತ್ತಿನ ಮಾತ ಉಪ್ಪೇರು ಪಂಡ ಪೊಸ ತಕೊಂಡು ಬರಂದು ಉಪ್ಪೇರು ಅವು ಎಡ್ಡೆ ಅಪ್ಪನು ಪಾತೆರ್ರೆ ಇಂಚ ಇಂಚ ಹೈಟ್ ಉಂಡ ಪಾತ ಮಲಗ ಆಗಿದೆ ಎಂತ ಮಾಡುದು ಮಾತ್ರೆ ಉಂಟಾ ಮನೆಗೆ ಬರ್ಬೇಕಾ ಶೋಭ ಮಾತ ಪೋಯಿರಿಯ ವಂತ ಉಲ್ಲೇರು ಶರ್ಮಿ ಇತ್ತಲ್ಲ ಶರ್ಮಿ ಪೋಯಲ್ಲ ಅಂದು ಪ್ರವೀಣ್ಲ ಪೋತೇರು ಬೊಕ ಆರು ಸಂದೇಶ್ ದೇರು ಸುದೇಶ್ ದೇವಾಡಿ ಆರಿತ್ತೇರು ಉಲ್ಲೇರು ಆರು ಆ ಪಂಡತ ಬೇಸ್ ಲೈವ್ ಇಜ್ಜಿನ ಪೂರ ಬೋರು ಏರಿಲ್ಲ ಅಕಲ್ ಬಂಡೇರು ಜಪ್ಪು ರೆಸ್ಟ್ ಮಾಡ್ಲಿ ತರಬೇನಾಯ್ತ
ಬಾಗಿಲು ಬಾಡು ಅವಕ್ಕೆ ವಾಯ್ಸ್ ಓಕೆ ಶೋಭಾ ಯಾನ್ ಲೈವ್ ಎಂಡ್ ಮನ್ಪುನ ವನಿತಾ ಯಾನ್ ಲೈವ್ ಎಂಡ್ ಮನ್ಪೋಡ ಶೋಭಾ ಲೈವ್ ಎಂಡ್ ಮನ್ಪುನ ಎಲ್ಲ ತಿಕ್ಕು ಯಾನ್ ಓಕೆನಾ ಓಕೆ ಅಂಚನ ಮಾತೇರಿ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಇಂಚೆನೆ ಪ್ರೀತಿ ಪಡು ಜೈ ಜೈ